ಪಿಲಿನಲಿಕೆ ಎಸಲು ವರ್ಮದ ಮಾಮಲ್ಲ ಪ್ರಾಯೋಜಕರು ವಿದ್ಯಾ ಕಾಫಿ, ಒತ್ತು ಪ್ರಾಯೋಜಕರು ಭೀಮಾ ಜುವೆಲರ್ಸ್, V2 ರಿಯಾಲ್ಟಿ, ಬ್ಲೋ ಹಾಟ್, ಕೇಸಿ ಘೀ, ಟ್ರೆಡಿಷನಲಿ ಪ್ರಿಪೇರ್ಡ್ ಕೌ ಘೀ, ಕ್ಯಾಡಿಲ್ಯಾಕ್ ಕ್ಯಾಸಿನೋ ಗೋವಾ, ಕರ್ನಾಟಕ ಬ್ಯಾಂಕ್, ಟಿಂಟಾನ್ ಅಡ್ವೆಂಚರ್ ರಿಸಾರ್ಟ್ ಕುಂದಾಪುರ, ಸೂರ್ಯ ಕೋಕೋನಟ್ ಆಯಿಲ್, ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಕಲ್ಬಾವಿ ಕ್ಯಾಶ್ಯೂಸ್, SCDCC ಬ್ಯಾಂಕ್, ಸಂತೋಷ್ 2 ಸ್ಟಾರ್ ಬಾಯ್ಲ್ಡ್ ರೈಸ್, VK ಡೆವಲಪರ್ಸ್ ಉಡುಪಿ, ಕೆನರಾ ಬ್ಯಾಂಕ್, ನಾನಾ ಮಸಾಲಾ, ಲೈಫ್ ಲೈನ್ ಚಿಕನ್, ಡೈರಿ ಡೇ ಐಸ್ ಕ್ರೀಮ್, ನಿಪ್ಪಾನ್ ಪೇಂಟ್, ಅಮೃತ್ ನೋನಿ ಆರೋಗ್ಯದ ಭರವಸೆ, ಬೊಕ್ಕ ಪ್ರಿಯದರ್ಶಿನಿ ಕೋಆಪರೇಟಿವ್ ಸೊಸೈಟಿ ಹಳೆಯಂಗಡಿ. ಮಾತರಗಳು ಸೊಲ್ಮೆಲು ಮೈಸಾಸುರ ಬನ್ನೊಂಚಿತ್ತಿನ ರಕ್ಕಸೆ ಅನ್ಯಾಯ ಅಕೃತ್ಯ ಅದರ್ಪುಡು ಎರ್ಕೊಂದು ಲೋಕ ಕಂಟಕ್ಕೆ ಅದು ಬುಲೆಯುಂದಪ್ಪನ ಚಿತ್ತಿನ ಪೊರ್ತುಡು ಧರ್ಮನು ಅಲಿಪರೆ ಪಿದಾಟಿನ ಚಿತ್ತಿನ ಪೊರ್ತುಡು ಧರ್ಮನು ಒರಿಪರೆ ರಕ್ಕಸನ ತರ್ಪರೆ ಬೋಡಾದ ಲೋಕದಪ್ಪೆ ಉಲ್ಲಾಲ್ದಿ ಲಡಾಯ್ದ ಕಲಕ್ಕೆ ದಂಡಿಗೆ ಜತ್ತು ಪಿದಾಡವರಿಗೆ ಅಂಚಿತ್ತಿನ ಪೊರ್ತುಡು ಮಾತ ದೇವನು ದೇವತೆನ ಕುಲ ಅಕಲ್ನ ಶಕ್ತಿಲೇನು ಓಜಸ್ಸುಲೇನು ತೇಜಸ್ಸುಲೇನು ಐತ ಒಟ್ಟುಗು ಕೈದಿಲೇನು ಪೂರ ಅಪ್ಪೆ ಉಲ್ಲಾಲ್ದಿಗೆ ಕೋರ್ಪರಿಗೆ ಅಂಚ ಒರಂಬ ರಾತ್ರಿ ಲಡಾಯಿ ಮಲ್ತದು 10ನೇ ದಿನ ತಾನಿ ಕಾಂಡೆ ಮೈಸ ರಕ್ಕಸೆ ಬಂಡ ಗೋನ ರಕ್ಕಸನ ಕೆರ್ದು ಭೂಮಿ ಲೋಕಡು ಧರ್ಮನು ಸಾಂಗ ಮಲ್ತಿನ ಚಿತ್ತಿನ ದಿನನೇ ನಮ್ಮ ಮಾರ್ನೇಮಿ ಅತ್ತಂದನ ವಿಜಯದಶಮಿ ಪಂದ್ ಆಚರಿತೊಂದಲ ಬಂದಲೆ ಅಂಚಿತ್ತಿನ ಮಾರ್ನೇಮಿದ ಪೊರ್ತುಡು ಲೋಕದ ಅಪ್ಪೆ ಉಲ್ಲಾಲ್ದಿನ ಬಂಡಿಯಾಯನ ಅಂಚಿತ್ತಿನ ಪಿಲಿತ ಏಸಬಾರ್ದು ನಲ್ತಿನ ಲೋಕ ಅಪ್ಪೆ ಉಲ್ಲಾಲ್ದಿನ ಅನುಗ್ರಹ ವಿಶೇಷವಾದ ಒದಗದು ಬರಪುಣು ಒಲಿದು ಬರಪುಣು ಮನಚಿತ್ತಿನ ನಂಬಲಿಗೆ ತತ್ತಲಟ್ಟು ಬದುಕುನ ನಮ್ಮ ಪಿಲಿ ಏಸಬಾರ್ದು ಇಲ್ಲಿಗೆ ಹೋದು ನಲಿಪುನ ಒಂಜಿ ಸೇವೆಲ್ನ ಕೊರ್ಪ ಅಪ್ಪೆಗೆ ನರ್ತನ ಸೇವೆ ಬಾರಿ ವಿಶೇಷಗೆ ಒಂಜಿ ರೀತಿಡು ಮಲ್ಲಿಗೆದ ಸೇವೆ ಅಂಚ ವಿಶೇಷನ ಯಕ್ಷಗಾನದ ನರ್ತನ ಸೇವೆಲ ಅದೇ ವಿಶೇಷ ಅಂಚನೆ ಪಿಲಿತ ನರ್ತನ ಮಲ್ತಿನಂದನ ಅಪ್ಪೆ ಉಲ್ಲಾಲ್ದಿ ಐಟ್ಲ ವಿಶೇಷವಾದ ಅಪ್ಪೆ ಮಂಗಳಾದೇವಿ ವಿಶೇಷವಾದ ಒಲಿದು ಬರ್ಪೇರು ಚಿತ್ತಿನ ನಂಬಲಿಗೆ ಈ ಪೊರ್ತುಡು ನಮ್ಮ ಪನಡೈನ ಸಂಗತಿದಾದಂದ ಪಂಡ ರಕ್ಕಸೆ ಪಂಡ ಮೈಸಾಸುರನಲ್ಲ ಅಪ್ಪೆ ಉಲ್ಲಾಲ್ದಿನಲ್ಲ ಲಡೈನ ತೂವರೆ ಬೋಡಾದು ದೇವರ ಕುಲೆ ಬೇತೆ ಬೇತೆ ಏಸಬಾರ್ದು ದೆಂಗು ತಪ್ಪಾದ ತೂತೆರಿಗೆ ಪಿಲಿತ ಏಸಬಾರ್ದು ಆ ಲಡೈನ ತೂತಿನಿಲ್ಲ ನಮ್ಮ ತೂಪ ಐತ ನೆಂಪುಗು ಬೋಡಾದು ಇನಿಕ್ಲ ಆನಿ ಪಿಲಿಕುಲು ಮೈಸಾಸುರನ ಕರ್ಲು ಕಪಡೆ ಎಲು ಮುಲ್ಲೆನು ಬೀಜದು ಗೊಬ್ಬೊಂದು ಆ ಕಾಡ ಸಾಯ್ದಿಡು ಬೈದಾಗೆ ಅವಿನು ನೆನಪು ಮಲ್ಪಲೆಕ್ಕ ಜಂಡೆ ಬೀಜವನ್ನು ಹಂಚಿತಿನ ಕ್ರಮಲ ಇನಿಕ್ಲೊಂಡು ಬಂದರೆ ಅಯ್ನು ಮಾತ ನೆನಪು ಮಲ್ತಂದು ಒರಿಪುನ ಹಂಚಿತಿನ ಕ್ರಮನೇ ನಮ್ಮ ಪಿಲಿನಲಿಕೆ ಇನಿ ಎಸಲು ಓರ್ಂಬದ ಐಸರುಡುಂಡು ಈ ಪೊರ್ತುಡು ನಂಗೆ ವಿಶೇಷವಾಯಿನ ಬಿನ್ನೆರ್ನ ಕುಲ್ಲ ಒದಗದು ಬರೋಂದುಲೇರು ಮಾತೆರನ್ನು ಕೊಡರ ಬಕ್ಕರ ಎದುಕೊನೊಂದು ನಮ್ಮೊಟ್ಟಿಗೂ ಕೂಟದ ಗುರ್ಕಾರ್ಲೆ ಹಂಚಿತಿನ ಮಿಥುನ್ ರೈಕುಲ್ ಅಂಚೆನೆ ಡಾಕ್ಟರ್ ಶಿವಶರಣ ಶೆಟ್ರು ಒಲ್ಲೇರು ಈ ಪೊರ್ತುಡು ನಮ್ಮ ತೀರ್ಪುಗಾರರ ಹಂಚಿತಿನ KK ಪೇಜೋರ್ ಬಕ್ಕ ವೆಂಕಟೇಶ್ ಭಟ್ ಪಾವಂಜೆ ಮಕ್ಕಳ ಒಟ್ಟುಗು ಬಂಜಾರ ಪ್ರಕಾಶ್ ಶೆಟ್ರು ನಮ್ಮ ಒಟ್ಟುಗುಲ್ಲರು ಬಂದಲೆ ಪ್ರಕಾಶ್ ಅಣ್ಣನ ಬಗೆಟ್ ಪನೋಡಾಯನ ಸಂಗತಿ ಖಂಡಿತವಾದ್ಲ ಉಂಡು ನಮ್ಮ ಪುಟ್ಟದು ಬನ್ನಾನೆ 4 ನಮನಿದ ಋಣಕುಲ್ ನಂಗೆ ಬರ್ಪಣಿಗೆ ಅಪ್ಪೆನ ಋಣ ಅಮ್ಮೆನ ಋಣ ಅಂಚೆನೆ ಬದುಕು ಕೊರ್ನ ನೆಲತ್ತ ಋಣ ಸಮಾಜದ ಋಣ ಉಂಡಿಗೆ ಅವನು ಪೂರ ತೀರಾರ್ಸಾರ ಸಾಧ್ಯ ಜಿಂದಣ್ಣಲ್ಲ ಇನ್ನು ಕಡಿಮೆ ಮಲ್ಪರ ಸಾಧ್ಯ ಪಣಿಗೆ ಎಂಚ ಬಂಡ ದಾನ ಧರ್ಮ ಮಲ್ತದೆ ಅಂದು ಅಂಚಿತ್ತಿನ ದಾನ ಧರ್ಮದ ಕಲಟ್ ಮಲ್ಲ ಪುದರು ಏರ್ನಂದ ಬಂಡ ಬಂಜಾರ ಪ್ರಕಾಶ್ ಅಣ್ಣನ ನಿಕಲ ಮಾತೆರ್ನ ಪರವಾದ ಮೋಕೆಡು ಎದುಕೊನೊಂದು ನಮ್ಮೊಟ್ಟಿಗಿತ್ತೆ ಬತ್ತು ಸೇರೊಂದುಲ್ಲೇರಿ ಡಾಲಿ ಧನಂಜಯ್ ಅಕಲೆಲ್ಲ ಎದುಕೊಂಡ್ರೆವಲ್ಲ ಇತ್ತೆ ಡಾಲಿ ಧನಂಜಯ್ ಮೇರ್ನ ಬಗೆಟ್ ಪನೋಡಾಯ್ನ ಒಂಜಾತು ಸಂಗತಿಲ ಉಂಡು ಮೂಜಿ ಸರ್ತಿ ಫಿಲ್ಮ್ ಫೇರ್ ಅವಾರ್ಡ್ ಅಂಚನೆ 4 ಸರ್ತಿ ಸೈಮಾ ಪ್ರಶಸ್ತಿನ ಗೆಂದು ದಿನಂಚಿತ್ತಿನ ಡಾಲಿ ಧನಂಜಯ್ ಚಂದನವನ ಕಂಡ ಅತ್ಯದ್ಭುತ ನಟರಲ್ಲಿ ಓರ್ವರು ನಮ್ಮ ಮುಂದಿರುವಂತಹ ಡಾಲಿ ಧನಂಜಯ್. ಕಲ್ಲೇನಹಳ್ಳಿ ಅಡವಿ ಸ್ವಾಮಿ ಧನಂಜಯರವರು ಡೈರೆಕ್ಟರ್ ಸ್ಪೆಷಲ್ ಎನ್ನುವಂಥ ಚಿತ್ರದ ಮೂಲಕ ಪದಾರ್ಪಣೆಯನ್ನು ಮಾಡ್ತಾರೆ. ಆ ಬಳಿಕ ಟಗರು, ಇವತ್ತಿಗೂ ಕನ್ನಡ ಚಿತ್ರರಂಗ ಕಂಡಂತಹ ಶ್ರೇಷ್ಠ ಚಿತ್ರಗಳಲ್ಲಿ ಒಂದಾಗಿರುವಂಥ ಟಗರು ಚಿತ್ರದಲ್ಲಿ ಒಂದು ವಿಭಿನ್ನ ಛಾಯೆಯ ಒಂದು ಅಭಿನಯವನ್ನು ನೀಡಿ ಎಲ್ಲರ ಮನವನ್ನು ಗೆಲ್ತಾರೆ. ಆ ಬಳಿಕ ಒಂದಷ್ಟು ಸಿನಿಮಾಗಳಲ್ಲಿ ಅಭಿನಯಿಸಿ ನಿರ್ಮಾಣ ಕ್ಷೇತ್ರಕ್ಕೂ ಇಳಿತಾರೆ. ಬಡವ ರಾಸ್ಕಲ್ ಎನ್ನುವಂಥ ಚಿತ್ರದ ನಿರ್ಮಾಣವನ್ನು ಕೂಡ ಮಾಡ್ತಾರೆ. ಇದೀಗ ಪುಷ್ಪ 2 ಎನ್ನುವಂಥ ಚಿತ್ರದಲ್ಲಿ ಅವರು ಅಭಿನಯವನ್ನು ಮಾಡ್ತಾ ಇದ್ದಾರೆ. ಅದ್ಭುತವಾದಂಥ ನಟನೆಗಾಗಿ ಅಭಿನಯಕ್ಕಾಗಿ 3 ಬಾರಿ ಫಿಲ್ಮ್ ಫೇರ್ ಪ್ರಶಸ್ತಿ, ಅದೇ ರೀತಿ 4 ಬಾರಿ ಸೈಮಾ ಪ್ರಶಸ್ತಿಯನ್ನು ಗಿಟ್ಟಿಸಿಕೊಂಡಿರುವಂಥ ಡಾಲಿ ಧನಂಜಯ್ ಅವರಿಗೆ ಒಂದು ಅಭಿಮಾನದ ಚಪ್ಪಾಳೆ. ಆ ಒಂಜಿ ಪಿಲಿತ ನಲಿಕೆ ಎಂಚಣ್ಣೊಂದು ತೂವರೆ ಒಲ್ಲೇರು ವೇದಿಕೆ ಎಡ್ಕೊಳ್ದಿನ ಚಿತ್ತನ ಬಿನ್ನೇರ್ನ ಕುಲು ಕುಡೊಂಜಿ ಆರ್ನ ಬಗೆಟ್ ಪನೋಡಾಯಿನ ಸಂಗತಿ ದಾದಂದ ಮಂಡ ಪಿಲಿತ ಬಗೆಟೆ ಒಂಜಿ ಸಿನಿಮನ್ ಮಾಲ್ದೇರು ಹುಲಿಯ ಬಗ್ಗೆ ಒಂದು ಚಿತ್ರದಲ್ಲಿ ವಿಶೇಷವಾದಂತಹ ಅಭಿನಯದ ಒಟ್ಟಿಗೆ ಮಾಹಿತಿಯನ್ನು ಕೂಡ ನೀಡಿರುವಂತಹ ಡಾಲಿ ಧನಂಜಯರವರು ಇವತ್ತಿನ ಈ ಪಿಲಿನಲಿಕೆ ಕಾರ್ಯಕ್ರಮದ
ವಿಶೇಷ ಅತಿಥಿಯಾಗಿ ಈ ಕಾರ್ಯಕ್ರಮಕ್ಕೆ ನೈಜಾರ್ಥದ ಮೆರುಗನ್ನು ನೀಡ್ತಾ ಇದ್ದಾರೆ. ಮತ್ತೊಮ್ಮೆ ಒಂದು ಚಪ್ಪಾಳೆ ಡಾಲಿ ಧನಂಜಯ ಅವರಿಗೆ ಸಲ್ಲಲೇಬೇಕು. ಬಂದಲೆ ನಮ್ಮೊಟ್ಟಿಗೂ ಕೊಡಂಜಿ ಶ್ರೇಷ್ಠವಾಯಿನ ಕಲಾವಿದರಲ್ಲಿ ಪಾತ್ರದ ಉಲಾಯಿಬಹುದು ಪರಕಾಯ ಪ್ರವೇಶ ಮಲ್ಪನ ಚಿತ್ತಿನ ನವೀನ್ ಶಂಕರ್. ಪಾತ್ರಕ್ಕೆ ಪರಕಾಯ ಪ್ರವೇಶವನ್ನು ಮಾಡುವಂತಹ ಒಬ್ಬ ಶ್ರೇಷ್ಠ ನಟ ನವೀನ್ ಶಂಕರ್ ಅವರ ಬಗ್ಗೆ ಹೇಳಬೇಕಾದ್ರೆ ಹೊಂದಿಸಿ ಬರೆ ಚಿತ್ರಕ್ಕಾಗಿ ಪ್ರಶಸ್ತಿ ಸೈಮ ಪ್ರಶಸ್ತಿಯನ್ನು ಫಿಲಂವೇರ್ ಪ್ರಶಸ್ತಿಯನ್ನು ಪಡೆದವರು. ಹೊಂದಿಸಿ ಬರೆ, ಸಲಾಲ್, ಹೊಯ್ಸಳ, ಗುಲ್ಟು ಈ ಎಲ್ಲ ಚಿತ್ರಗಳಲ್ಲಿ ಅದ್ಭುತವಾದಂಥ ಅಭಿನಯದ ಮೂಲಕ ಸಿನಿ ರಸಿಕರ ಮನಗೆದ್ದಂತಹ ನವೀನ್ ಶಂಕರ್ ಅವರನ್ನು ಕೂಡ ನಿಮ್ಮೆಲ್ಲರ ಪರವಾಗಿ ಅತ್ಯಂತ ಆತ್ಮೀಯವಾಗಿ ಪ್ರೀತಿಪೂರ್ವಕವಾಗಿ ಈ ಪಿಲ್ಲಿನಲಿಕೆ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಿದ್ದೇನೆ. ಆಯ್ತಾ ಒಟ್ಟಿಗೂ ನಮ್ಮೊಟ್ಟಿಗೂ ಪುನಃಚಿತ್ರಣ ಕೊಡಂಜಿ ಅದ್ಭುತವಾಯಿನ ಪ್ರಬುದ್ಧವಾಯಿನ ಅಭಿನಯಗಾರೆ ಯಶ್ ಶೆಟ್ಟಿ KGF 2 ಪಾತ್ರ ಮಲ್ದಿರು. ಆಯ್ತಾ ಒಟ್ಟಿಗೂ ನಮ್ಮ ತುಳುತ್ತ ಸರ್ಕಸ್ ಇಡ್ಲ ಪಾತ್ರ ಮಲ್ದಿನ ಚಿತ್ರ ಯಶ್ ಶೆಟ್ಟಿ ನಿಕಲ ಮಾತೆರ ಬರ್ವಾದು ಮೋಕೆದ ಓಡಾಲ್ಡ್ ಎದುಕೊಂದೊಂದಲೆ ಬಂದರೆ ನಿಕಲು ಮಾತೆರ್ಲ ಕಾತೊಂದು ಕೊಡಿ ಕಾರ್ಡು ಅಂತ ಎಕ್ಕಲೊಂದು ನಮ್ಮ ಮಾತ ಭಿನ್ನರಕಲು ವೇದಿಕೆ ಬರುವಂತೆ ಎಲ್ಲ ಅತಿಥಿಗಳು ಪಿಲಿನಲಿಕೆಯ ಪ್ರಧಾನ ವೇದಿಕೆಗೆ ಆಗಮಿಸಬೇಕಾಗಿ ತಮ್ಮನ್ನು ಅತ್ಯಂತ ವಿನಯಪೂರ್ವಕವಾಗಿ ವಿನಂತಿ ಮಾಡಿಕೊಡುತ್ತಿದ್ದೇನೆ. ಮಾತಾ ಕಲಾಭಿಮಾನಿಲಡ ಮೂಲ ವೇದಿಕೆ ಉಪ್ಪು ನಂಚಿನ ಡಾಲಿ ಧನಂಜಯನ್ನೇ ಎಂಕಲ್ನ ಮಿತ್ತು ಪ್ರೀತಿದಿದು ಈ ಕಲೆತ ಮಿತ್ತು ಪ್ರೀತಿದಿದು ಈ ಮಂಗಳಾದೇವಿ ದಸರಾ ಮಹೋತ್ಸವದ ಪರ್ವಕಾಲಡು ದಸರಾ ಮಹೋತ್ಸವ ಮೆರಗು ಕನಪುಡು ಪನ್ಪುನಂಚಿನ ಒಂಜೇ ಒಂಜಿ ದೃಷ್ಟಿಡು ಕೋಟಿ ಪನ್ಪುನಂಚಿನ ಒಂಜಿ ಚಲನಚಿತ್ರ ಮಲ್ತಿತ್ತೇರಿ ಐಟ್ ಪಿಲಿವೇಷದ ಅಭಿನಯ ಮಲ್ತಿತ್ತೇರಿ. ಬಹುಶಃ ಎಂಕುಲರೇನು ಈ ಕಾರ್ಯಕ್ರಮಕ್ಕೆ ಲೆಪ್ಪನಾಗ ಒಂಚೂರು ತಡ ಆತಂಡು ಆಂಡ ಈ ಊರ್ದ ಜನಕ್ಕೆಲ್ಲ ಮಿತ್ತು ಪ್ರೀತಿ ದೀದು ವಿಶ್ವಾಸ ದೀದು ನಂಬಿಕೆ ದೀದು ನಮಗೋಸ್ಕರ ಈ ಕಲೆನು ಒರಿಪಾಯರೆ ಈ ಕಲೆನು ಬೆಲೆಪಾಯರೆ ಈ ಕಲೆನು ನನ್ನ ಎತ್ತರ ಕನೆಯರಿಗೋಸ್ಕರ ಬೆಂಗಳೂರದವ್ರನ್ನ ಮಾತ ಕೆಲಸ ಕಾರ್ಯನ ಬಿಡ್ದು ಇಡೆಗೆ ಬೈದೇರಿ ಸೇರ್ದಿನಂಚಿನ ಮಾತ ಕಲಾಭಿಮಾನಿಲು ಜೋರಾದ ತಾಟಿ ಒಟ್ಟುದು ಊರ್ದಕ್ಕುಲು ಎಂಚಿನ ಊರ್ದಕ್ಕಲ್ನ ಸತ್ಕಾರ ಎಂಚಿನ ಅಂದ್ರೆ ನಮ್ಮ ತೊಜಿಪಾದು ಕೊರಡು ನಿಖಲ್ನ ತಾಟಿ ಯಾವುಜಿ ಬೇಜಾರು ಮಲ್ಬೇರೆ ಬಲ್ಲಿ ನಮ್ಮ ಊರ್ದಕ್ಕುಲು ಒರೇನು ಭಿನ್ನ ಎಂಚೈಕುಲು ಎತ್ಕೋಡು ತಾಟಿಲ್ಲ ವಿಸಿಲ್ಲ ಏತಾವಡು ಬಂಡ ಅರ್ನ ಮರ್ಪುರಂಚಿನ ನನ್ನ ಪ್ರತಿಯೊಂದು ಚಲನಚಿತ್ರಲ ಅವು 100 ದಿನ ಮಾತ ದಾಖಲೆಲ್ಲ ಮೀರೋಡು ಆತ ತಾಟಿ ಬೊಕ್ಕ ಶಿಲೆದೊಟ್ಟಿಗೆ ಡಾಲಿ ಧನಂಜಯನ ಸ್ವಾಗತ ವಲ್ಬ್ಲೆ. ಅಂಚನೆ ಧನಂಜಯನ್ನೇ ವೈಟ್ ಪೂರ ಅಭಿನಯ ಮಲ್ಪೇರ ಐಟ್ ಪೂರ ಕಲನಾಯಕನ ಪಾತ್ರ ಪಾಡ್ದ ಅಭಿನಯ ಮಲ್ಪುನಂಚಿನ ನವೀನ್ ಶಂಕರ್ ಎಂಕಲ್ನೊಟ್ಟಿಗೆಲ್ಲೇರು ಆರ್ಲ ಎಂಕಲ್ನ ಮಿತ್ತು ಪ್ರೀತಿದಿದೆ ಈ ಕಲೆ ಒರಿಯೋಡು ಪನ್ಪುನೆಗೋಸ್ಕರ ಮಾತ್ರ ಒವೇ ರೀತಿದ ಪನವದ ಆಸೆ ಇಜ್ಜಂದೆ ಒವೇ ರೀತಿದ ಪ್ರಚಾರದ ಆಸೆ ಇಜ್ಜಂದೆ ಈ ಕಲೆನು ಒರಿಪಾಯರಿಗೋಸ್ಕರ ಇಡೆ ಬೈದೇರಿ ಅರೆಗ್ಲ ಜೋರಾದ ತಾಟಿ ಬೊಟ್ಟುದು ಆಶೀರ್ವಾದ ಮಲ್ಪೊಡು. ಎಂಕಲ್ನರೆ ಆಯನಂಚಿನ ಯಶ್ ಶೆಟ್ಟಿ ಕನ್ನಡ ಪಿಕ್ಚರ್ಡ್ ಮಸ್ತ್ ಪಿಕ್ಚರ್ಡ್ ನಿಕ್ಕಲು ತೂತಾರೆ ತುಳು ಪಿಕ್ಚರ್ಲ ತೂತಾರೆ ಎಡ್ಡೆ ಒಂಜಿ ಯುವಕ್ಕೆ ಈ ಯುವಕನು ನಮ್ಮ ಊರ್ದ ಯುವಕನು ಮಿತ್ತು ಕನಪುನ ನಮ್ಮ ಮಾತಿರಲ್ಲ ಆದ್ಯ ಕರ್ತವ್ಯ ನಮ್ಮ ಜವಾಬ್ದಾರಿ ಆರ್ಲ ಈ ವೇದಿಕೆಗೆ ಬೈದೇರು ಈ ವೇದಿಕೆದ ಮುಖಾಂತರ ನನ್ನ ಉತ್ತುಂಗ ಇರ್ನ ಎಂಚಿನ ಪೂರ ಆಸೆ ಉಂಡವು ಮಾತ ಆಸೆ ಇಲ್ಲ ಈಡೇರಿಸರ್ ಬಂದು ಅರೆಗ್ಲ ಜೋರಾದ ತಾಟಿ ಒಟ್ಟುದು ಆಶೀರ್ವಾದ ಅನ್ಲಿ. ಪರ್ವತ್ ಶೆಟ್ರು ಮಸ್ತ್ ಜನಕ್ಲೆ ಗುರ್ತೊಪ್ಪಂದು ಬೊಂಬೈಡು ಊರ್ದಕ್ಲೆಗೆ
ಒಂಜಿ ಆಶ್ರಯ ಕೊರ್ಪುನೊಂಜಿನ ಆಶ್ರಯದಾತಿ ಪರ್ವತ್ ಶೆಟ್ರು ದಾಲಿ ಧನಂಜಯನ್ನೇ ಎಡೆ ಬರೋಡಾಂಡ ಪರ್ವತನ್ನೇ ಕಾರಣ ಅಂಚಾದುಪ್ಪುನಾಗ ಪರ್ವತನಾಗ ವಿಶೇಷವಾಯಿನಂಚಿನ ಪಿಲಿನಲಿಕೆ ಪ್ರತಿಷ್ಠಾನದ ಹೊತ್ತಿರ್ದು ವಿಶೇಷವಾಯಿನಂಚಿನ ಧನ್ಯವಾದ. ಪರ್ವತನ್ನ ಮೆಗ್ಗೆಲ ಅಂದೆ ಡಾಲಿ ಧನಂಜಯರವರು ಈ ಸೇರಿದ ಜನಸ್ತೋಮವನ್ನು ಉದ್ದೇಶಿಸಿ ತಮ್ಮ ಹೃದಯಾಂತರಾಳದ ಮಾತುಗಳನ್ನು ಆಡಬೇಕಾಗಿ ವಿನಂತಿಯನ್ನು ಮಾಡಿಕೊಳ್ತೇನೆ. ಐ ಲವ್ ಯು, ಥ್ಯಾಂಕ್ ಯು. ಚೆನ್ನಾಗಿದ್ದೀರಾ? ತುಳುವಲ್ಲಿ ಹೆಂಗೆ ಕೇಳೋದು? ಏನು ಚಾವಲ್ಲರ್ ಹುಷಾರಿಲ್ಲರ? ತುಂಬ ಖುಷಿಯಾಗುತ್ತೆ. ಎಲ್ಲಿಂದ ಮಾತು ಶುರು ಮಾಡಬೇಕು ಅಂತ ಗೊತ್ತಾಗಲ್ಲ. ನಾನು ನವೀನು ಬರ್ತಾಯಿಲ್ಲ ಮಾತಾಡ್ಕೊಂಡು ಬರ್ತಾಯಿದ್ವಿ. ಅಂದರೆ ನಮಗೆ ಮಂಗಳೂರಿನ ಗೆಳೆಯರು ಕುಡ್ಲ ಅಂದರೆ ಎಲ್ಲ ಏನು ಜಾಸ್ತಿ ನೆನಪಾಗುತ್ತೆ ಅಥವಾ ಏನು ಡಿಸ್ಕಸ್ ಮಾಡ್ತಿರ್ತೀವಿ ಅಂತ ನನಗೆ ತುಂಬ ಕಾಲೇಜಲ್ಲೆಲ್ಲ ಒಂಚೂರು ಜಗಳ ಎಲ್ಲ ಆಡ್ತಾಯಿದ್ವಿ ನಾವು, ಒಂದೊಂದು ಟೀಮ್ ಮಾಡಿಕೊಂಡು ಎಲ್ಲ. ಆಮೇಲೆ ಹೋಗ್ತಾ ಸ್ನೇಹ ಟ್ರಾವೆಲ್ ಮಾಡ್ತಾ ಯಾವುದೇ ಊರಿಗೆ ಹೋಗಲಿ, ನಾವು ದುಬೈಗೆ ಹೋಗಲಿ, ಮಂಗಳೂರಿಗೆ ಹೋಗಲಿ, ಬಾಂಬೆಗೆ ಹೋಗಲಿ, ಎಲ್ಲ ಕಡೆ ಇಲ್ಲಿಯ ಫ್ರೆಂಡ್ಸು ಎಷ್ಟು ಚೆನ್ನಾಗಿ ನೋಡ್ಕೋತಾರೆ ಅಂತ, ಹಾಸ್ಪಿಟಾಲಿಟಿ ಇದೆಯಲ್ಲ ಎಷ್ಟು ಅದ್ಭುತವಾಗಿ ನೋಡ್ಕೋತಾರೆ ಅಂತ. ಅದು ನಮ್ಮ ಪರ್ವತ್ ಶೆಟ್ರು ಇರ್ಬೋದು, ಮಿಥುನ್ ಅವ್ರ ಬಗ್ಗೆ ನಾನು ತುಂಬ ಕೇಳಿದ್ದೆ. ಆದರೆ ಈ ಫಂಕ್ಷನಿಗೆ ಕರೆಯೋಕ್ಕೆ ಅಂತ ಫೋನ್ ಮಾಡಿದಾಗ ಆ ಒಂದು ಫೋನ್ ಕಾಲಲ್ಲಿ ಇದ್ದಿದ್ದು ಪ್ರೀತಿ ಇದೆಯಲ್ಲ, ಅದರಲ್ಲಿ ಅದು ಇಲ್ಲಿವರೆಗೂ ಕರ್ಕೊಂಬಂದ್ಬಿಡುತ್ತೆ. ಅದು ಅಷ್ಟು ನಾನು ಎಷ್ಟೊಂದು ಸರಿ ಯೋಚನೆ ಮಾಡ್ತಾ ಇರ್ತೀನಿ, ಯಾಕೆ ಮಂಗಳೂರಲ್ಲಿ ಎಷ್ಟು ಚೆನ್ನಾಗಿ ಎಲ್ಲರೂ ಒಂದು ಫೋನ್ ಮಾಡ್ತಾನೋ ಸಿಕ್ತಿದ್ದಂಗೆನೋ ಅಣ್ಣ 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 ಅಂತ. ನಾನು ಏಜಲ್ಲಿ ಎಲ್ಲ ದೊಡ್ಡವ್ರು ಇರ್ತಾರೆ, ನಾನು ಅವ್ರಿಗೆ ಅಣ್ಣ ಅನ್ಬೇಕು, ಅವ್ರು ಯಾಕೆ ಅಣ್ಣ ಅಂತಾರೆ ಅಂತ ಎಲ್ಲ ಸ್ಟಾರ್ಟಿಂಗ್ ಕನ್ಫ್ಯೂಸ್ ಆಗೋದು. ಆಮೇಲೆ ಗೊತ್ತಾಯಿತು ಅದೊಂದು ಲೈನ್ ಇದೆ, ಅಯ್ಯ ಎಂದರೆ ಸ್ವರ್ಗ ಎಲ್ಲವೋ ಎಂದರೆ ನರಕ ಅಂತ, ಅಣ್ಣ ಎಂದರೆ ಸ್ನೇಹ ಅಂತ. ಅದು ಅಷ್ಟು ಪ್ರೀತಿಯಿಂದ ತಪ್ಕೊಳ್ಳೋ ಅಂಥ ಪದ ಅದು. ಒಬ್ರಿಗೊಬ್ಬರು ಎಲ್ಲರೂ ಅಣ್ಣ ಅಂದ್ಕೊಂಡು ತಪ್ಕೊಂಡು ಅಷ್ಟು ಚೆನ್ನಾಗಿರುವಂಥ ಪದ ಅದು. ಹಾಗಾಗಿ ಯಾವಾಗಲೇ ನನಗೆ ನಮ್ಮ ಕುಡ್ಲಾದವರು ಸಿಕ್ಕರೆ ಎಲ್ಲ ಬಹಳ ಖುಷಿ, ತುಂಬ ಖುಷಿಯಾಗಿ ತುಂಬ ಜೊತೆಗಿದ್ದು ತುಂಬ ಒಳ್ಳೊಳ್ಳೆ ಮೊಮೆಂಟ್ಸ್ನ ಸ್ಪೆಂಡ್ ಮಾಡಿ ಹೋಗ್ತೀವಿ. ಆ್ಯಂಡ್ ಎಂಥ ಪರಿಸ್ಥಿತಿಯಲ್ಲೂ ತುಂಬ ಚೆನ್ನಾಗಿ ಕೈ ಹಿಡಿದು ಜೊತೆಗೆ ನಿಂತ್ಕೊಳ್ಳೋವಂಥ ಸ್ನೇಹ ಇದೆ ಇಲ್ಲಿ, ಆ ಪ್ರೀತಿ ಇದೆ. ಆ್ಯಂಡ್ ಥ್ಯಾಂಕ್ ಯು. ನನಗೆ ಕೋಟಿ ಸಿನಿಮಾದಲ್ಲಿ ಆ್ಯಕ್ಟ್ ಮಾಡಬೇಕಾದ್ರೆ ಅದರಲ್ಲಿತ್ತು ಅಂದರೆ ಮಹಾನವಮಿಗೆ ಇಡೀ ಊರೇ ಸಿಂಗಾರಗೊಳ್ಳುತ್ತೆ ಅಂಥೇಳಿ ಅದನ್ನು ಸಿನಿಮಾದಲ್ಲಿ ತೋರ್ಸೋಕ್ಕೆ ಒಂದು ಸ್ಟ್ರೀಟಲ್ಲಿ ಕ್ರಿಯೇಟ್ ಮಾಡಿ ಎಲ್ಲ ತೋರಿಸಿದ್ರು ನಮ್ಮ ಡೈರೆಕ್ಟ್ರು. ಆದರೆ ಇವತ್ತು ಬಂದು ನೋಡಿದಾಗ ಗೊತ್ತಾಯ್ತು ಇಡೀ ಊರು ಎಷ್ಟು ಚೆನ್ನಾಗಿ ಸಿಂಗಾರಗೊಂಡಿದೆ ಅಂತ. ಆ್ಯಂಡ್ ಈ ಹುಲಿ ವೇಷ ಹಾಕೋರ್ಗಂತೂ ತುಂಬ ದೊಡ್ಡ ರೆಸ್ಪೆಕ್ಟ್ಸ್ ನನ್ನ ಕಡೆಯಿಂದ. ಯಾಕೆಂದರೆ 13 ದಿನ ನಾವು ಶೂಟ್ ಮಾಡೋಕ್ಕೆ ಡೈಲಿ ಸಂಜೆ 4 ಗಂಟೆಗೆ ನಿಂತ್ಕೊಂಡ್ರೆ 7 ಗಂಟೆವರೆಗೂ ಹಿಂಗೆ ನಿಂತ್ಕೊಂಡಿರ್ಬೇಕಾಗಿತ್ತು. ನೀಟಾಗೆಲ್ಲ ಪೇಂಟ್ ಎಲ್ಲ ಮಾಡಿ ಹುಲಿ ವೇಷ ಹಾಕಿ ಮತ್ತು ಇಡೀ ರಾತ್ರಿ ಆ್ಯಕ್ಟಿಂಗ್ ಮಾಡಿ ಮತ್ತೆ ಬೆಳಗ್ಗೆ ಹುಲಿ ವೇಷ ತೆಗೆದು ಹಾಗೆ 13 ದಿನ. ಸ್ಟಾರ್ಟಿಂಗ್ ಎಲ್ಲ ನಾನು ಮಗು ಥರ ಖುಷಿಯಾಗಿ ಹಾಕ್ಕೊಂಡೆ ಒಂದು ವಾರ 7-8 ದಿನ ಆದಮೇಲೆ ನನಗೆ ಸಾಕಪ್ಪ ನನ್ನ ಕೈಲಿ ಆಗಲ್ಲ ಅಂತ ಅನ್ಸೋಕ್ಕೆ ಶುರುವಾಗೋಯ್ತು. ಬಟ್ ಅಷ್ಟು ಅದ್ಭುತವಾಗಿ ಅಂದರೆ ತುಂಬ ಕಷ್ಟ ಅದನ್ನು ಪರ್ಫಾರ್ಮೆನ್ಸ್ ಮಾಡೋದು. ಅದನ್ನೆಲ್ಲ ಹಾಕ್ಕೊಂಡು ಅದನ್ನು ತುಂಬ ಅದ್ಭುತವಾಗಿ ಎಲ್ಲರೂ ಪರ್ಫಾರ್ಮ್ ಮಾಡ್ತಾರೆ. ಅದನ್ನು ನೋಡೋಕ್ಕೆ ಖುಷಿಯಾಗುತ್ತೆ. ಆ್ಯಂಡ್ ಅದರದ್ದು ಸದ್ದು ಕೇಳಿದ್ರೆ ಸಾಕು, ಹುಲಿ ವೇಷದ್ದು ಆ ಚಂಡೆದು ಎಲ್ಲ ಬೀಟ್ಸ್ ಕೇಳಿದ್ರೆ ಸಾಕು, ಜುಮ್ ಅನ್ನುತ್ತೆ ಯಾವಾಗಲೂ. ಆ್ಯಂಡ್ ಇನ್ನೂ ಒಂದು ತುಂಬ ಖುಷಿಯಾದ ವಿಚಾರ ನನಗೆ, ನಾಟಕಗಳಿಂದ ಹಿಡಿದು ಯಕ್ಷಗಾನದಿಂದ ಹಿಡಿದು ಕೋಲಾಯಿಂದ ಹಿಡಿದು ಪ್ರತಿಯೊಂದು ಅಂದರೆ ಒಂದೊಂದು ರೀಜನ್ದು ಒಂದೊಂದು ಸಂಸ್ಕೃತಿ ಇರುತ್ತಲ್ಲ, ಅದನ್ನು ತುಂಬ ಅದ್ಭುತವಾಗಿ ಅದನ್ನು ಕಾಪಾಡಿಕೊಂಡು ಎತ್ಕೊಂಬರ್ತಾ ಇದ್ದೀರ ಯಾವಾಗಲೂ. ಅದನ್ನು ಪ್ರತಿಯೊಂದು ಆಟನ್ನು ತುಂಬ ಚೆನ್ನಾಗಿ ಸೆಲೆಬ್ರೇಟ್ ಮಾಡುತ್ತೆ ಇಲ್ಲಿಯ ಎಲ್ಲ ಸಂಸ್ಕೃತಿಗಳನ್ನು. ಸೊ ಅದಕ್ಕೊಂದು ಹ್ಯಾಟ್ಸ್ ಆಫ್, ಥ್ಯಾಂಕ್ ಯು ಎಲ್ರಿಗೂ. ಆ್ಯಂಡ್ ನಮ್ಮೆಲ್ಲರ ಸಿನಿಮಾಗಳನ್ನ ನೋಡ್ತೀರ, ಖುಷಿ ತುಂಬ ಚೆನ್ನಾಗಿ ಇವತ್ತು ದೇವಸ್ಥಾನಕ್ಕೆ ಹೋಗಿದ್ವಿ, ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಕ್ಕೆ. ಅಲ್ಲೂ ಕೂಡ ಅಷ್ಟೇ ತುಂಬ ಚೆನ್ನಾಗಿ ಎಲ್ಲರೂ ಮಾತಾಡ್ಸಿದ್ರು. ಆ್ಯಂಡ್ ತುಂಬ ಅದ್ಭುತವಾಗಿ ಎಲ್ಲರೂ ವೆಲ್ಕಮ್ ಮಾಡಿದ್ರಿ. ನಿಮ್ಮ ಆ ಕೂಗಿದೆಯಲ್ಲ ಅದು ನಮಗೆ ಇನ್ನೂ ಜಾಸ್ತಿ ಒಳ್ಳೆ ಕೆಲಸಗಳನ್ನ ಮಾಡಲಿಕ್ಕೆ ಶಕ್ತಿ ಕೊಡುತ್ತೆ. ಅದು ಯಾವತ್ತೂ ಹೀಗೆ ಇರಲಿ, ಎಲ್ಲ ಕಲಾವಿದರ ಮೇಲೆ ಇರಲಿ, ನಮ್ಮೆಲ್ಲರ ಮೇಲೂ ಇರಲಿ. ಥ್ಯಾಂಕ್ ಯು ವೆರಿ ಮಚ್. ಮತ್ತೆ ಬರ್ತಾನೆ ಇರ್ತೀವಿ. ಥ್ಯಾಂಕ್ ಯು. ಅಣ್ಣ, ಈ ವೇದಿಕೆ ಬಹಳ ಪವಿತ್ರವಾದಂಥ ವೇದಿಕೆ. ನಿಮಗೆ ಸದಾಕಾಲ ಮಂಗಳೂರಿನ ಜನರ ಪ್ರೀತಿ ಸದಾಕಾಲ ಇದೆ. ಆದರೆ ಈ ವೇದಿಕೆಯ ಮುಖಾಂತರ ನಮ್ಮ ಊರಿನ ಜನರ
ಪ್ರತಿಯೊಬ್ಬನ ಮನಸ್ಸಿನಲ್ಲಿ ಕೂಡ ನೀವು ಖಂಡಿತವಾಗಿ ಶಾಶ್ವತವಾಗಿ ಉಳಿತೀರ. ಆ ಪ್ರೀತಿಯನ್ನು ನಮ್ಮ ಊರಿನ ಜನರು ನಿಮ್ಗೆ ತೋರಿಸ್ತಾರೆ. ದಿಗ್ದೇಶಗಳಿಂದ ನೆರೆ ನೀರು ಹರಿ ದುಃಖಿ ಬರೆ ತುಂಬಿಯೂ ತುಳುಕಿರದೆ ನಿಂತಂತೆ ಕಡಲು ನಿಷ್ಕಾಮಿ ಸ್ಥಿತ ಪ್ರಜ್ಞ ಇನಿತು ವಿಚಲಿತನಾಗ ನೆಷ್ಟು ವಿಷಯ ಆಸಕ್ತಿ ತಬಕಿಸಿದರೊಡಲು. ಅದ್ಭುತವನ್ನತ ಸಾಲುಗಳಿಗೆ ಉತ್ತರವಾಗಿ ಉದಾಹರಣೆಯಾಗಿ ನಿಂತವರು ನಮ್ಮ ಡಾಲಿ ಧನಂಜಯರವರು. ಸಾಧನೆಯ ಮೇರು ಏರಿದರೂ ಇವತ್ತಿಗೂ ಕೂಡ ತಳ ಮುಟ್ಟುವಂತಹ ಸೌಜನ್ಯ ಒಂದು. ಆ ಸೌಜನ್ಯಕ್ಕೆ ದೊಡ್ಡ ಚಪ್ಪಾಳೆ ಬರಲಿ ಬಂಧುಗಳೇ. ನಮ್ಮೊಟ್ಟುಗುಲ್ಲೆರೆ ಕೊಡಂಜಿ ಅದ್ಭುತವಿನ ಕಲಾವಿದರು ನವೀನ್ ಶಂಕರ್ ರಡ್ಡ ಪಾತ್ರ ದೊಡ್ಡ. ಕರಾವಳಿ ಭಾಗದ ಎಲ್ಲ ಅಭಿಮಾನಿ ಕನ್ನಡ ಮನ್ಸುಗಳಿಗೆ ನಮಸ್ಕಾರ. ತುಳುನಾಡಿನ ಸಿಹಿ ಹೃದಯಗಳಿಗೆ ನಮಸ್ಕಾರ. ಕೂಡ್ಲ ಮಾತ್ರಗಳಿಗೆ ನಮಸ್ಕಾರ. ಎಂಚುಲಾರ್ ನಮ್ಮ ಸ್ನೇಹಿತರು, ನಮ್ಮ ಶೆಟ್ರು ಪರಿಚಯ ಇರೋದ್ರಿಂದ ಒಂದು ಸ್ವಲ್ಪ ಅರ್ಥ ಆಗುತ್ತೆ ನನಗೆ. ಅದಕ್ಕಿಂತ ಜಾಸ್ತಿ ಮಾತಾಡೋಕ್ಕೆ ಬರೋದಿಲ್ಲ, ಬಟ್ ಕಲಿತೀನಿ. ಎಲ್ರಿಗೂ ದಸರಾ ಹಬ್ಬದ ಶುಭಾಶಯಗಳು. ಈ ವೇದಿಕೆಗೆ ಬಂದಿರೋದು ಭಾಳ ಖುಷಿ ಐತಿ. ನಮ್ಮ ಬಾಗಲಕೋಟೆ ಬಿಜಾಪುರ ಕಡೆ ಹೋದ್ರೆ ಎಷ್ಟು ಖುಷಿ ಆಕೈತಲ್ಲ, ಅಷ್ಟು ಖುಷಿ ಇಲ್ಲ ಆಯ್ತು. ಯಾಕಂದ್ರೆ ಅಷ್ಟು ಪ್ರೀತಿಯಿಂದ ಬರಮಾಡ್ಕೊಂಡ್ರು, ಆತ್ಮೀಯತೆಯಿಂದ ಬರಮಾಡ್ಕೊಂಡ್ರು, ಖುಷಿಯಿಂದ ಈ ವೇದಿಕೆ ಕರೆದ್ರು. ಮಂಗಳೂರು ಕಡೆ ಕರಾವಳಿ ಭಾಗ ಅಂದ್ರೆ ನಮಗೆ ಫಸ್ಟು ಮಾಸ್ಟರ್ ಮಂಜುನಾಥ್ ಅವರು ಮತ್ತು ಒಂದು ಹಳೆಯ ಪಿಕ್ಚರ್ ಇತ್ತು ಕಾಶಿನಾಥ್ ಅವ್ರದ್ದು, ಅಲ್ಲಿಗೆ ಹೋಗೈತೆ ನೆನಪು. ಆ ಭಾಷೆ, ಈ ಭಾಷೆ ಸೊಗಡು. ನಂತರ ಕಡಲ ತೀರದ ಭಾರ್ಗವ ಶಿವರಾಮ್ ಕಾರಂತ್ ಅವರಿಂದ ಪರಿಚಯ, ಅಲ್ಲಿಂದ ಹತ್ತಿರ ಆಕೈತಿ ಈ ನಾಡು. ಇತ್ತೀಚಿನ ಸಿನಿಮಾಗಳಿಂದ ರಕ್ಷಿತ್ ಶೆಟ್ಟಿಯವರು, ರಿಷಬ್ ಶೆಟ್ಟಿಯವರು ಮತ್ತು ರಾಜ್ ಬಿ ಶೆಟ್ಟಿಯವರು ಅವರು ಮಾಡಿದಂಥ ಸಿನಿಮಾಗಳಿಂದ ಹತ್ತಿರ ಆಗ್ತವೆ. ಯಾವತ್ತೂ ಕಲೆ, ಸಾಹಿತ್ಯ ಮತ್ತು ಸಿನಿಮಾ ನಮ್ಮನ್ನು ಒಂದುಗೂಡಿಸುತ್ತೆ. ಆ ಥರದ ಒಂದು ವೇದಿಕೆ ಇದು. ಈ ವೇದಿಕೆಗೆ ದೊಡ್ಡ ಶಕ್ತಿ ಇದೆ, ಇಷ್ಟು ಜನರನ್ನ ಸೇರಿಸಿದೆ. ಮತ್ತು ನಮ್ಮ ಈ ಒಂದು ಸಂಸ್ಕೃತಿಗಳೇನಿರ್ತದೆ, ಈ ನಮ್ಮ ನಾಡಿನ ನೆಲಗಟ್ಟುಗಳು, ಕಲೆಯ ನೆಲಗಟ್ಟುಗಳೇನಿರ್ತವೆ, ಈ ರೂಟ್ಸ್ನ ನಾವು ಭದ್ರವಾಗಿ ಉಳಿಸ್ಕೊಂಡು ಹೋಗ್ಬೇಕು, ಬೆಳೆಸ್ಕೊಂಡು ಹೋಗ್ಬೇಕು. ಆ ಥರದ ಒಂದು ವೇದಿಕೆ ಪಿಲಿ ನಲಿಕೆ. ಈ ಥರದ ವೇದಿಕೆಗೆ ಬಂದಿರೋದು ಖುಷಿ ಐತಿ. ತುಂಬ ಒಳ್ಳೆಯ ಸಂದರ್ಭದಲ್ಲಿ ಈ ವೇದಿಕೆಗೆ ಬಂದಿರೋದು ಭಾಳ ಖುಷಿ ಐತಿ. ದುಷ್ಟ ಶಕ್ತಿಯ ಮೇಲೆ ಒಳ್ಳೆಯ ಶಕ್ತಿ ವಿಜಯ ಸಾಧಿಸುವಂಥ ದಿನ. ನಿಮ್ಮೆಲ್ಲರಿಗೂ ಕೂಡ ತಾಯಿ ಮಂಗಳಾದೇವಿ, ತಾಯಿ ದುರ್ಗಾ ಪರಮೇಶ್ವರಿ ಆಶೀರ್ವಾದ ಇರಲಿ, ಎಲ್ರಿಗೂ ಒಳ್ಳೆಯದಾಗಲಿ. ಆ್ಯಂಡ್ ಈ ವೇದಿಕೆಗೆ ಆಹ್ವಾನಿಸಿದಂಥ, ಈಗ ಒಂದು 2-3 ಪಿಕ್ಚರ್ ಮಾಡ್ಕೊಂಡು ಚಿಕ್ಕ ಹೆಜ್ಜೆ ಹಾಕಕತ್ತೀವಿ, ಬಟ್ ಭಾಳ ಪ್ರೀತಿಯಿಂದ ಕರೆದು ಈ ಒಂದು ವೇದಿಕೆಯಲ್ಲಿ ಅವಕಾಶ ಮಾಡಿಕೊಟ್ಟಿರಿ. ನಿಮಗೆಲ್ಲರಿಗೂ ಧನ್ಯವಾದಗಳು. ಮತ್ತು ಮಿಥುನ್ ಅವರಿಗೆ, ಪರ್ವತಣ್ಣ ಅವರಿಗೆ, ಮತ್ತು ನಮ್ಮ ಸೂರಜ್ ಶೆಟ್ಟರಿಗೆ, ರೋಹನ್ ಅವರಿಗೆ, ಪ್ರತಿಯೊಬ್ಬರಿಗೂ ಕೂಡ ಪ್ರೀತಿಯ ಧನ್ಯವಾದಗಳು. ಬೆಳೆಯೋ ಹಂತದಲ್ಲಿ ಕರೆಸಿರಿ. ಇದು ಯಾವತ್ತೂ ನೆನಪಿಟ್ಕೊಂಡಿರ್ತೀನಿ ನಾನು. ಈ ನೆನಪು ಯಾವತ್ತೂ ಹಚ್ಚ ಹಸಿರಾಗಿರ್ತೈತಿ. ಪ್ರೀತಿಯ ಕರಾವಳಿ ಭಾಗದ ಕನ್ನಡ ಮನ್ಸುಗಳಿಗೆ, ತುಳು ಮನ್ಸುಗಳಿಗೆ ಮತ್ತೊಮ್ಮೆ ನಮಸ್ಕಾರ. ಥ್ಯಾಂಕ್ ಯು. ನಮ್ಮೊಟ್ಟುಗುಲ್ಲೆರೆ ಒಂಜಿ ಅದ್ಭುತವಾದ ಕಲಾವಿದೆ ಯಶ್ ಶೆಟ್ರಿ ದಾದಾ ಬನ್ಪೆರಿಗೆ. ಹಾಯ್ ಕುಳ್ಳ ಎಂಚೊಲ್ಲರ್ ಮಾತ್ರ ಥ್ಯಾಂಕ್ ಯು. ಒಂದು ವೇದಿಕೆ ಸಿಕ್ಕಿನ ಭಾರಿ ಖುಷಿ ಅಂಡ್ ನಿಗಲೆ ಮಾತ್ರಗಲಿ ನಾನು ಥ್ಯಾಂಕ್ಸ್ ಮಾಡೋದೆ ಪನ್ನಗ. ಯಾ ಮಲ್ದಿನ ಫಸ್ಟ್ ಮೂವಿ ಸರ್ಕಸ್ನ ಭಾರಿ ಮಲ್ಲ ಹಿಟ್ ಮಲ್ತ್ ಕೊರಿಯರ್. ಸೊ ಆ ಒಂಜಿ ಮೂವಿ ದಸರಾದ ಯಾನು ಏರು ಪಂದು ಎನ್ನ ಊರ್ದಾಗಲೇ ಗೊತ್ತಾಪಿನ ಅಂಚಿನ ಒಂಜಿ ಅದ್ಭುತ ಆಯ್ನ ಒಂಚಿನ ಸಮಯನ ಕೊರಿಯರ್ ನಿಗಲು. ಸೊ ಫಸ್ಟ್ಗೆ ನಿಗಲೆ ಮಾತ್ರ ಥ್ಯಾಂಕ್ಸ್ ಪನ್ಪೆ. ಥ್ಯಾಂಕ್ ಯು ವೆರಿ ಮಚ್. ಯಾನು ಮೂಲತಃ ಉಡುಪಿದಾಯೆ ಎಂಕ್ ಕುಳ್ಳದ ಈ ಪಿಲಿನಲಿಕೆ ಉನ್ನತ ಬಗ್ಗೆ ಮಸ್ತ್ ಕೇನೊಂದಿತ್ತೆ. ಕಿಂಜಿಪ್ಪನ್ಗೆ ಸುಮಾರು ಒಂಜಿ 10 ವರ್ಷ ಪಿರ ಮಸ್ತ್ ಯಾನು ಕುಡ್ಲಕ್ಕೆ ಬತ್ತು ಪೋಂದಿತ್ತೆ. ಆಂಡ ಅದಗಿತ್ತಿನ ರೀತಿ ಇತ್ತದ ರೀತಿ ತುವರಗ ಭಾರಿ ಖುಷಿ ಆವೊಂದುಂಡು. ಇತ್ತೆ ಆ ಒಂಜಿ ಪಿಲಿನಲಿಕೆ ಪನ್ಪಿನ ವಿಷಯ ಭಾರಿ ಮಲ್ಲ ಮಟ್ಟಡು ಮಾತ್ರಗಳು ಗೊತ್ತಾವೊಂದುಂಡು. ಸೊ ಮಸ್ತ್ ಖುಷಿ ಆಂಡ್ ದೇಪಣ್ಣಗ ಉಳಿದರು ಕಣ್ಣಂತೆ ಮಲ್ತಿನದಾಗ ರಕ್ಷಿತ್ ಶೆಟ್ಟಿ ಪಿಲಿನಲಿಕೆನು ಆ ಒಂಜಿ ಮೂವಿಡು ಪಾಡ್ದು ಆ ಒಂಜಿ ಮೂವಿ ಭಾರಿ ಮಲ್ಲ ಹಿಟ್ ಆಂಡ್. ನೆಕ್ಸ್ಟ್ ಒನಗ ಗರುಡ ಗಮನ ಅವಧಿ ಪಡು ರಾಜ್ಬಿ ಶೆಟ್ಟಿ ಅವನ್ ನಲ್ಲ ಸೂಪರ್ ಆದ್ ಮಲ್ತರು. ಮೋಣಿ ಕೋಟಿ ಮೂವಿಡು ನಮ್ಮ ಧನಂಜಯ್ ಸರ್ ಅವಿನ ಪಾಡ್ದು ಭಾರಿ ಎಡ್ಡ ಅವನ್ಜಿ ಪಿಲಿವೇಷ ಪಣ್ಣಾಂಡ್, ತ್ರಾಸದ ಪೆಟ್ಟು ಪಣ್ಣಾಂಡ್ ಮೈಟ್ ದಾದನ ಗೊತ್ತು ಭಾರಿ ಮಲ್ಲ ಆವೇಶ ಆಪುಂಡು. ಒಂದು ಪೂರ ಎಂಕುಲು 15 ವರ್ಷ ಪಿರಾಡು ಎಂಕುಲ ಪಿಲಿ ಪಾಡೊಂದಿತ್ತ. ರಾತ್ರಿ ಹಿಡ್ದು ಪುಲ್ಲೆ ಮುಟ್ಟ ಆ ಪಿಲಿ ಪಾಂಡ ಒಂಜಿ ಖುಷಿ, ಅವೊಂಜಿ ಭಕ್ತಿ, ಅವೊಂಜಿ ಬೇತೆನೆ. ಸೊ ಇನಿ ನಮ್ಮ ದಸರಾ ನಮ್ಮ ಮಾತೆರ್ಲ ಒಂಜಿ ಹಾಳುಂಡು ಎಡ್ಡೆ ಉಂಡು. ಆ ಹಾಳಾದಿತ್ತಿನ ಒಂಜಿ ಏನ ಉಂಡು ಆ ಒಂಜಿ ಭಾವನೆ ಅವು ಪೂರ ಕಮ್ಮಿ ಆದ ಮಾತರಗಳು ಎಡ್ಡೆ ಆವಡು ಎಡ್ಡೆ ಮನಸ್ಸು ಬರಡು. ಸೊ ಥ್ಯಾಂಕ್ ಯು. ಮಿಥುನನ ಬಗ್ಗೆ ಪನೋಡು
ಆ ರೀತಿ ಅಲ್ಲ ಕಾರ್ ಮಸ್ತ್ ಬೇನಾಂಡ್ ಅವಿನ ದಾಲ ತೊಜ ಪೋಂದಿಲ್ಲ ಕಂಚಿಂಚಿ ಪೋಂದಿಲ್ಲ ಸೊ ಮಾತ ಎಡ್ಡಾವಡು ಮಾತ್ರಗಳು ಎಡ್ಡಾವಡು ಥ್ಯಾಂಕ್ ಯು.
ಮೊದಲೈತೆ ವೇದಿಕೆಡು ಪಿಲಿಕಲ್ನ ಒಟ್ಟಿಗೂ ಬೇತೆ ಬೇತೆ ಕ್ಷೇತ್ರದ ಪಿಲಿಕಲ್ ಎಲುಪುನಂಚಿತ್ತಿನ ಹೊರತು ಕ್ರಿಕೆಟ್ ಕ್ಷೇತ್ರದ ಅಂತಾರಾಷ್ಟ್ರೀಯ ಪುಗಾರ್ತದ ಒಂಜಿ ಗೊಬ್ಬಿಲೆರು T20 ವರ್ಲ್ಡ್ ಕಪ್ದ ಸದಸ್ಯರ್ಲಾದುಪುನಂಚಿತ್ತಿನ ಭಾರತ ತುಯ್ನಂಚಿತ್ತಿನ ಒಂಜಿ ಶ್ರೇಷ್ಠ ಸವ್ಯ ಸಾಚಿ ಬಂಡ ಆಲ್ರೌಂಡರ್ ವರಿ ಬಹುಶಃ ಯುವರಾಜ್ ಸಿಂಗ್ರದ್ದು ಬಕ್ಕ ಆ ಜಾಗಕ್ಕೆ ಏರ್ ಬನ್ನೊಚ್ಚಿತ್ತಿನ ಪ್ರಶ್ನೆಗೆ ಉತ್ತರವಾದ ನಂಗೆ ತುಂಬರ್ದು ಈ ಕಡೆ ಉಪ್ಪುನಾರು ಪಿಂಚ್ ಹಿಟ್ಟರ್ ಪಂಡ 6 ಆರಾಮಡ್ ಹಾಕನ ಐತ ಒಟ್ಟಿಗೂ ಒಂಜಿ ಮಿದುವೇಗ ಪಂಡ ಮೀಡಿಯಂ ಪೇಸರ್ ಆದ್ಲ ಭಾರತೀಯ ಕ್ರಿಕೆಟ್ ತಂಡ ಉಪನಂಚಿತ್ತಿನ ಶಿವಮ್ ದುಬೆ ಆರು ವೇದಿಕೆ ಬರಡು ಅಂಚನೆ ಅವೇತು ಕುಟುಂಬ ಲೆಕ್ಕ ಆಧಾರ ಉಪನಂಚಿತ್ತಿನ ಬಂಜಾರ ಪ್ರಕಾಶ್ ಶೆಟ್ಟಿ ಬರಡು ನಮ್ಮೊಂದಿಗೆ DCP CAR ಉಮೇಶ್ ಅವರಿದ್ದಾರೆ. ಅದೇ ರೀತಿ ACP CAR ಶ್ರೀಯುತ MA ಉಪಾಸೆ ಅವರಿದ್ದಾರೆ. ACP CCB ಮನೋಜ್ ನಾಯ್ಕರವರಿದ್ದಾರೆ. ACP ಟ್ರಾಫಿಕ್ ನಜ್ಮಾ ಫಾರೂಕಿ ಅವರಿದ್ದಾರೆ. ACP ಸೌತ್ನ ಧನ್ಯ ಮೇಡಮ್ ಅವರಿದ್ದಾರೆ. ಅದೇ ರೀತಿ ಕಂಟ್ರೋಲ್ ರೂಮ್ನ ಪೊಲೀಸ್ ಇನ್ಸ್ಪೆಕ್ಟರ್ ಆಗಿರುವಂತಹ ರಂಗೇಗೌಡ ಅವರಿದ್ದಾರೆ. ಅವರೆಲ್ಲರನ್ನ ಈ ವೇದಿಕೆಗೆ ಅತ್ಯಂತ ಆತ್ಮೀಯವಾಗಿ ಸ್ವಾಗತಿಸ್ತೇನೆ. ಗಿರಿಗಿಟ್ಟೆ ಸಿನಿಮಾದ ಹೊರಟು ಇಡೀ ಲೋಕದ ತುಳುವೆರೆಯನ್ನು ಗಿರಿಗಿಟ್ಟದ ಲೆಕ್ಕ ತಿರ್ಗತಿನ ಹಂಚಿತ್ತಿನ ನಮ್ಮ ಬಿಗ್ ಬಾಸ್ ರಾಕ್ ಸ್ಟಾರ್ ರೂಪೇಶ್ ಉಲ್ಲೇರ್ ಅರ್ಲ ವೇದಿಕೆ ಬರಡು ಅಂಚನೆ ಒಂದು ಮೊಟ್ಟೆಯ ಕಥೆದ ಮೂಲಕ ಒಂದು ವಿಶೇಷವಾದ ಸಿನಿಮಾ ಇಂಚಲ್ ಮಲ್ತೋಜಾರ ಸಾಧ್ಯ ಉಂಡು ಬನ್ನಂಚಿತ್ತಿನ ರಾಜ್ ವಿ ಶೆಟ್ಟಿ ಗರುಡ ಗಮನ ವೃಷಭ ವಾಹನ ರಾಜ್ ಶೆಟ್ಟಿ ವೇದಿಕೆ ಬರಡು. ಶಿವಮೊಗ್ಗದ ಬರೀ ಕೊಡುಗೈ ದಾನಿ ಉದ್ಯಮಿ ಅಬ್ಸರ್ ಹಿಂದೂಸ್ತಾನಿ ಬರಡು. ನಮ್ಮ ಅಂತಾರಾಷ್ಟ್ರೀಯ ಮಟ್ಟದ ಗೊಬ್ಬಿಲರು ಮೂಜಿ ಸರ್ತಿ ಒಲಿಂಪಿಕ್ಸ್ ಅಥ್ಲೆಟಿಕ್ಸ್ ಪಾಲ್ದೆ ತಂದಿನ ಚಿತ್ರ MR ಪೂವಮ್ಮ ದಯದಿದ್ದ ವೇದಿಕೆ ಬರಡು. ಅಂಚನೆ ಕುಡೋರ್ತಿ ನಾಯಕಿ ನಟಿ ಪೂಜಾ ಶೆಟ್ಟಿ ದಯದಿದ್ದ ವೇದಿಕೆ ಬರಡು. ಮೊದಲೇ ಭಾರತ ವಿಶ್ವಕಪ್ಪನ್ನು ರಡ್ಡು ಸರಿಗೆ ಎಂದಿದ್ದೀನಿ. T20 ವರ್ಲ್ಡ್ ಕಪ್ನ ರಡ್ಡು ಸರಿಗೆ ಎಂದಿದ್ದೀನಿ. ಆಯ್ತಾ ಒಂಜಿ ಭಾಗ ಅದು ನಂಚಿತ್ತಿನ ಶಿವಮ್ ದುಬೆ ಕೊಂಚ ಮಲ್ಲ ತಾಟಿ ಸಾಧ್ಯ ಖಂಡಿತವಾದ ಕೊರಕ ಶಾರ್ನ ಬಗೆಟ್ ಮಿಥುನೆ ಬಂದ್ರೆ ಒಳ್ಳೆಯರೆ. ಸಾರಥ ವರ್ಮನುತ್ತ 83 ಅಂಚನೆ ರಡ್ಡು ಸಾರಥ 11 ಭಾರತ ಏಕದಿನದ ವಿಶ್ವಕಪ್ ಗೆದ್ದಿದ್ದೇನೆ. ಸುರುತ ಸರ್ತಿ ಕಪಿಲ್ ದೇವ್ನ ನಾಯಕತ್ವಡೊಂದಾಂಡ ರಡ್ನೇ ಸರ್ತಿ ಮಹೇಂದ್ರ ಸಿಂಗ್ ಧೋನಿನ ನಾಯಕತ್ವಡು ಅಂಚನೆ ಮಹೇಂದ್ರ ಸಿಂಗ್ ಧೋನಿನ ನಾಯಕತ್ವಡು T20 ಸುರುತ ಸರ್ತಿ ಅನ್ನಗ ಆ ಒಂಜಿ ಪ್ರಶಸ್ತಿನ ಗೆದ್ದಿನ ಚಿತ್ತಿನ ಭಾರತ ತಂಡ ಇತ್ತ ಕೊಡೋರ ಆ ಒಂಜಿ ಪುಗಾರ್ತೇನೆ ಸಾಧನೆಯನ್ನು ಮಲ್ದಿಡು ಇತ್ತ ಆ ಒಂಜಿ T20 ವರ್ಲ್ಡ್ ಕಪ್ ಕೂಟದ ಸದಸ್ಯರನ್ನ ಚಿತ್ತಿನ ಶಿವಮ್ ದುಬೆಲ್ಲೇರು ಅಂಚನೆ ವೇದಿಕೆ ಬೇತೆ ಬೇತೆ ಕ್ಷೇತ್ರದ ಮಲಮಲ್ಲ ಸಾಧಕರುಲೇರು ಒರಿಯರೇನಲ್ಲ ಪುಟಕಟ್ಲೆ ಬರಿಪಿನಾಥ್ ಸಾಧನೆಯಲ್ಲುಂಡು. ಇತ್ತ ನಮ್ಮ ಮಿಥುನ್ ರೇಕುಲ್ ಬಂಡ್ರಲ್ಲ ಪಿಲಿನಲಿಕೆ ಪ್ರತಿಷ್ಠಾನ ಒಂಜಿ ಸಂಕಲ್ಪ ಇದಿತ್ತು ಪೋಯ್ ವರ್ಷ ಪ್ರತಿ ವರ್ಷಲ ಅಪ್ಪ ಆಶೀರ್ವಾದ ಮಲ್ತುನಾಡ ಅನುಗ್ರಹ ಮಲ್ತುನಾಡ ಭಾರತ ಕ್ರಿಕೆಟ್ ತಂಡದ ಒಂಜಿ ಆಟಗಾರನು ಪ್ರತಿ ವರ್ಷಲ ಈ ವೇದಿಕೆಗೆ ಲೆತ್ತದು ಈ ವೇದಿಕೆದ ಮುಖಾಂತರ ಅಕ್ಕುಲು ದೇಶಕ್ಕೆ ಕೊಡ್ತೀನಂಚಿನ ಗೌರವಾಗಿ ಋಣ ಸಂಧಾವನಂಚಿನ ಕೆಲಸ ಕಾರ್ಯ ವೇದಿಕೆದ ಮುಖಾಂತರ ಮಲ್ಪ ಅಂಚನೆ ಈ ಆಟಗಾರರ ಮುಖಾಂತರ ನಮ್ಮ ಈ ಕಲೆನು ವಿಶ್ವಾದ್ಯಂತ ಪರಿಚಯ ಮಲ್ಪುನಂಚಿನ ಕೆಲಸ ಕಾರ್ಯ ಮಲ್ಪ ಆ ಅಪ್ಪನ ಆಶೀರ್ವಾದ ಅನುಗ್ರಹಗೋಸ್ಕರ ಈ ವರ್ಷ ಭಾರತ ಕ್ರಿಕೆಟ್ ತಂಡದ ಆಟಗಾರ ಮಾತ್ರ ವರ್ಲ್ಡ್ ಕಪ್ದ ಒಂಜಿ ಕಾರಣಕರ್ತೆ ವರ್ಲ್ಡ್ ಕಪ್ ವಿಶ್ವದ ವರ್ಲ್ಡ್ ಕಪ್ ನಮ್ಮ ಗೆಲ್ಪುನಾಗ ನಮ್ಮ ಕಾಯನ ಸಂತೋಷ ನಡೆದು ಮುಗಿಲ್ಮುಟ್ಟಿದಿನಂಚಿನ ಸಂತೋಷ ಆಂಡ ಶಿವಮ್ ಡೂಬೇರು ಅರ್ನ ಕೈಟು ವರ್ಲ್ಡ್ ಕಪ್ನ ದೆರ್ತದಿನಂಚಿನ ವ್ಯಕ್ತಿ ಇನ್ನು ನಮ್ಮ ತುಳುನಾಡ್ದ ಮಣ್ಣುಡುಲ್ಲೇರು ಸೇರ್ದಿನಂಚಿನ ಕಲಾಭಿಮಾನಿಗಳು ಪೋಯ್ ವರ್ಷ ಹರ್ಭಜನ್ ಸಿಂಗ್ ಬನ್ನಾಗ ಅರೆಗೆ ಏತ್ ನಮ್ಮ ಊರ್ದ ಜನಕ್ಕೆಲ್ಲ ಪ್ರೀತಿ ವಿಶ್ವಾಸ ನಿಕ್ಕುಲ್ ತೊಜಿಪದರ್ ಅರೆಗೆ ಏತ್ ಖುಷಿ ಆತನ ಬಂಡ ಆರವೇನು ಸುಮಾರು ಕಡೆಟ್ ತುಳುನಾಡ್ದ ಜನಕ್ಕುಲು ಎಂಚಿನ ತುಳುನಾಡ್ದ ಕಲೆ ಎಂಚಿನ ಅಂದು ಪನೊಂದು ಹೋಗ್ತೀರು. ಈ ವರ್ಷ ಶಿವಮ್ ಡೂಬೆ ಬೈದೇರು ಒಂಜಿ ಉಜ್ವಲ ಭವಿಷ್ಯದ ಆಟಗಾರೆ. ಐ ಆಮ್ ಜಸ್ಟ್ ಟೆಲಿಂಗ್ ದೆಮ್ ಒನ್ ಥಿಂಗ್, ಯು ಹ್ಯಾವ್ ಕಮ್ ಟು ದಿಸ್ auspicious dais. God's grace, definitely you will lead India as the Indian cricket team captain. ಅಂದಾತ ಜೋರಾದ ತಾಟಿ ಬೊಟ್ಟುದು ಶಿವಮ್ ಡೂಬೆಗೆ ಆಶೀರ್ವಾದ ಮಲ್ಪೋಡು. ಶಿವಮ್ ಡೂಬೆ ಎಂಕಲೆಗೆ ಬರ್ರೆ ಮಲ್ಲ ಕಾರಣಕರ್ತೆ ಇರ್ದ್ಕೊಂಡ ಎಂಕಲ್ನ ಗುರುಕುಲ ಏನಂಚಿನ ಡಾಕ್ಟರ್ PV ಶೆಟ್ರ್. PV ಶೆಟ್ರ್ನ ಒಂದು ಎಲ್ಲಿಯ ಪರಿಚಯ ನಿಕ್ಲೆಗೆ ಬಂದ್ಪೇನು
BCCIದ ಸೆಕ್ರೆಟರಿ ಆದ ಕೆಲಸ ಕಾರ್ಯ ಮಲ್ದೇರು. BCCIದ ಸೆಕ್ರೆಟರಿ ಆದ ಕೆಲಸ ಕಾರ್ಯ ಮಲ್ದೇರು. ಪಯ್ಯಡೆ ಸ್ಪೋರ್ಟ್ಸ್ ಕ್ಲಬ್ ಪನ್ಪುರಂಚಿನ ಸ್ಪೋರ್ಟ್ಸ್ ಕ್ಲಬ್ನ ಬಾಂಬೆದ ಸಬ್ಬರ್ಬ್ಸ್ ಓಪನ್ ಮಲ್ತದೆ. ಸುಮಾರು ಆಟಗಾರರನ್ನ ಕ್ಲೆಗೆ ಒಂದು ವೇದಿಕೆ ನಿರ್ಮಾಣ ಮಲ್ತದೆ. ಆ ಆಟಗಾರರನ್ನ ಪೈಕಿಡು ರೋಹಿತ್ ಶರ್ಮಲ ಅರ್ನ ಅಡಿಟೆ ಗರಡಿಡೆ ಪಳಗದಿನಂಚಿನ ಒಂದು ಧೀಮಂತ ಒಂದು ವ್ಯಕ್ತಿ. ಮುಂಬೈ ಕ್ರಿಕೆಟ್ ಅಸೋಸಿಯೇಷನ್ದ ಅಧ್ಯಕ್ಷರಾದ ಈ ಭಾರತ ದೇಶಕ್ಕೆ ಸುಮಾರು ಆಟಗಾರರನ್ನ ಪೈಕಿಡು ಮಸ್ತ್ ಜನಕ್ಕಲ ಅರ್ನ ಕಾರ್ಖಾನೆ ತಯಾರಾತಿನಂಚಿನ ವ್ಯಕ್ತಿಲು. PV ಶೆಟ್ರಿಗೆ ಪಿಲಿಲಲಿಕೆ ಪ್ರತಿಷ್ಠಾನದ ವತಿರ್ದು ಉಡಲ್ದಿಂದಿನ ಸೋಲ್ಮೇಲು. ನಮ್ಮೊಟ್ಟಿಗೆ ರಾಜ್ ಶೆಟ್ರು ರಾಜ್ಗೆ ಬಲೇಡಿ ರಾಜ್ ಶೆಟ್ರಿಗೆ ದಾಲ ಪರಿಚಯ ಮಲ್ಪೊಡೊಂದಿಜ್ಜಿ ಶೆಟ್ರಿಗೆ ಒಂಜಿ ತಾಟಿ ಬೊಟ್ಟದು ಮಾತಾರಲ್ಲ. ನಮ್ಮೊಟ್ಟಿಗೆ ಪ್ರಕಾಶನ ಕಡೆ ಪರಿಚಯ ಅಲ್ತೆ ಎನ್ನ ರಾಜಕೀಯ ಗುರುಕುಲು ಎಂಕೊಂಜಿ ಜೀವ ಕೊರ್ನಂಚಿನ ವ್ಯಕ್ತಿ. ಮುಲ್ಕಿ ಮೂಡು ಬಿದ್ದಿಡೆ ಎಂಕ ಅವಕಾಶ ಕೊರ್ದು ಇನಿಯಾನ್ ಮುಲ್ಕಿ ಮೂಡು ಬಿದ್ದಿಡೆ ಒಂದು ಜಾತೆ ಜನಕ್ಕೆಲ್ಲ ಪ್ರೀತಿನ ಸಂಪಾದನೆ ಮಲ್ತಿತ್ತೇನಾಂಡ ರಾಜಕೀಯ ಎಂಕ ಎದುರು ಪೋಯರೆ ಶಕ್ತಿ ಕೊರ್ದಿತ್ತೇರ್ನಾಂಡ ಅವು ಎಂಕೆಲ್ಲ ಮಾಜಿ ಸಚಿವೇರು ಎಂಕೆಲ್ಲ ಪ್ರೀತಿದ ಅಭಯಣ್ಣಗೆ ಪಿಲಿನಲಿಕೆದ ಮುಖಾಂತರ ಉಡಲ್ದಿನ ಅಭಿನಂದನೆಗಳು. ಎಂಗೆಲ್ಲ ರೂಪೇಶ್ ಶೆಟ್ರು ಬಿಗ್ ಬಾಸ್ ಕನ್ನಡದ ವಿಜೇತರು ಮಲ್ಲ ಪಿಕ್ಚರ್ ಒಂಜಿ ಮಲ್ತೊಂದುಲ್ಲೇರು ಜೈ ಇಂದು. ಆ ಜೈ ಪಿಕ್ಚರ್ಗೆ ನಮ್ಮ ಮಾತಾಡ್ಲವರ ಜೈ ಬನೋಡು. ಎಂಕಲ್ನ ಕುಡ್ಲದಾರು SDM ಕಲ್ತದು ಇನಿ ಅಂತಾರಾಷ್ಟ್ರೀಯ ಮಟ್ಟದ ಎಂಕ್ಲೆಗೆ ಮಾತಾಡಗಳ ಪೆರ್ಮೆ ಕನೆದಿನಂಚಿನ ಪೂವಮ್ಮ ನಮ್ಮೊಟ್ಟಿಗೆ ಒಲ್ಲೇರು. ಪೂವಮ್ಮನ ಮಾತಾಡಲ ಜೋರಾದ ತಾಟಿ ಮಟ್ಟದ ಸ್ವಾಗತ ಮಾಡ್ಬೋದು. ಮೂಲು ಇಡೀ ನಮ್ಮ ಕಾಕಿದ ನಮಕ್ಕೆ ರಕ್ಷಣೆ ಕೊರ್ಪುನಕುಲ್ ಎಂಕುಲ್ ಪೂರ ನವರಾತ್ರಿ ವಿಜಯದಶಮಿ ದಪಗ ವಿಜಯದಶಮಿ ಹಬ್ಬಕ್ಕೆ ಎಂಕುಲ್ ಇಲ್ಲಡ್ಬೋದು ಜೆಪ್ಪ ವೇಷಧಾರಿ ನಕ್ಕುಲು ಜಲಕಾಯಿ ಬೊಕ್ಕ ಜೆಪ್ಪೇರು ಆಂಡ ನಿಸ್ವಾರ್ಥವಾದ ಸೇವೆ ಮಲ್ಪುನಕುಲು. ಈ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕರ್ನಾಟಕದ ಪೊಲೀಸ್ ಇಲಾಖೆದ ಅಗ್ರಗಣ್ಯ ಅಧಿಕಾರಿ ನಮ್ಮೊಟ್ಟಿಗಿಲ್ಲೇರಿ. ಈ ಒಂದು ದಿನ ಪೊಲೀಸ್ ಅಧಿಕಾರಿಗಳಿಗೆ ಜೋರಾದ ತಾಟಿ ಬೊಟ್ಟುದು ಅಕ್ಕಲ ಸೇವೆಗೆ ಎಂಕುಲ್ ಗೌರವ ಕೊರ್ಪುರಂಚಿನ ಕೆಲಸ ಕಾರ್ಯ ಅಲ್ಬುಗ. ಇದೆಲ್ಲ ತಮಗೋಸ್ಕರ. ಪೂಜಾ ಶೆಟ್ಟಿ ಎಂಕೆಲ್ಲಾರೆ ಆಯನಂಚಿನ ಶೆಟ್ರು ಪಿರಂಜಿ ಶೆಟ್ರು ಇಡೀ ಕನ್ನಡ ಚಿತ್ರರಂಗಡಿ ಶೆಟ್ರ್ ನಕ್ಕಲು ದಿದ್ದಿದ್ದು ಓದ್ತೀರು. ಇಡೀ ಚಿತ್ರರಂಗಡಿ ತುಳುನಾಡ್ದಕ್ಕಲು ಐನಾತ ಜಾಸ್ತಿ ದಿಂದಿದ್ದು ಬೋರ್ಡ್ ಪನ್ಪುನೆತ ಎಂಗೆಲ್ಲ ಮಾತಿರಲ್ಲ ಅಭಿಲಾಷೆ. ಫಾರೂಕ್ ಹಿಂದೂಸ್ತಾನಿ ಎಂಕಲ್ನೊಟ್ಟಿಗಿಲ್ಲೇರು ಅರೆಲ್ಲ ಶಿವಮೊಗ್ಗದಾರು ಅರೆಲ್ಲ ಸ್ವಾಗತ ಮಲ್ತೊಂದು ನನ್ನ ಜಾಸ್ತಿ ಪಾತೆರಂದೆ ಶಿವಂ ಡೂಬೇನ ಪಾತೆರ ಕೇಂದ್ರ ಮಾತೆರಲ್ಲ ಕಾತೊಂದುಲದ ನಮಸ್ತೆ ಕುಡ್ಲ ಎಂಚಾ ಉಲ್ಲಾರ್. This is what I have learned right now and this is what I've come. I wish everyone a happy Dasera today. I am very thankful of Mithun Anna and Dr. PV Shetty sir calling me over here. So I have not seen this kind of atmosphere anytime. It was amazing. I think the dancers were amazing and the passion about this festival, Mithun Anna told me that it's something different. Even I was getting a different vibe which I always feel in the temple. There's not much I play cricket for India, but there's a big love for me for Chennai. So I am born in Mumbai. I played my cricket for Mumbai. I played cricket for India, but the main, I think my heart is in Chennai. Something special is over there which I have come over in life, and I have been taught by Mahi Bhai that there are many things which he taught me
but there's something special in the south conditions, and I think it gives me some different vibes. So I'm very thankful of being over here, and thank you. ರಡ್ಡು ಬಾತರೈತೆ ರಾಜ್ ಬಿ ಶೆಟ್ಟರ್ದು ರಾಜ್ ಬಲೆ ದಾದ ಬಾತನ್ನು ಗೊತ್ತುಜಿ ಎಂಕಲನೇ ಸ್ಟೇಜ್ ಈ ಒಂಜಿ ಜಾಗಗೆ ಅನ್ ಲೀಜ್ ಇಡ್ಲ ಬರ್ಪೆ ದಯಪನ್ನಗ ಒಂದು ನಮಸ್ತೆ ಒಂದೊಂಜಿ ಎಂಕಲ್ನ ಜಾಗ ಎಂಕಲ್ನ ಸಂಸ್ಕೃತಿನ ಎಂಕುಲು ಈತ್ ಪೂರ್ಲುಡ್ ಸೆಲೆಬ್ರೇಟ್ ಮಲ್ಪನಾಗ ಐತ ಒಂಜಿ ಭಾಗ ಆಪಿನ ಎಂಕಲ್ನ ಭಾಗ್ಯ ಸುರುಕಾದ ಪಿಲಿನಲಿಕ್ಕೆ ಈತ್ ವರ್ಷ ಈತ್ ಪೊರ್ಲುಡು ಆಯೋಜನೆ ಮಲ್ತೊಂದು ಪುನಂಚಿನ ಮಿಥುನ್ ರೈ ಬಕಾರ್ನ ಮಾತ ಪಿನ ಉಡುಪುನಾರ್ನ ದೋಸ್ತಿಲೆಗೆ ಸುರುಕಾದ ಕುಡ್ಲದ ಗುಲಾದ ಎಂಕಲ್ನ ಮಲ್ಲ ಸೋಲ್ ಮೇಲೆ ದಯಪನ್ನಗ ಇನಿಕ್ ಪಂತ ಮಾತಾ ಕೊಟ್ಟಿಟ್ಲ ಒಂದುಂಡು ಅವು ಏತ್ ತಪ್ಪು ಏತ್ ಸರಿ ಅವು ಬೊಡ್ಚಿದ ಪಂಡ ಜಾನಪದ ಪಂಡ ಅಂಚನೆ ಅವು ಲಕ್ಕೊಂದೇ ಪುಂಡು ಅವು ಎಡ್ಡೆ ನಾವು ಒರಿ ಉಂಡು ಅವು ಎಡ್ಡೆ ಜಾವು ಪೋಪುಂಡು ಅಂಚ ಇನಿಕ್ ಮಾತಾ ಜೋಕ್ಲೆಲ್ಲ ಪಿಲಿಯ ಓಡು ಮಾತಾ ಜೋಕ್ಲೆಲ್ಲ ನಲಿಪೋಡು ಮಾತಾ ಜೋಕ್ಲೆಲ್ಲ ದಸರಾ ಸೆಲೆಬ್ರೇಟ್ ಮಲ್ಪೋಡು ನೆಟ್ ಧರ್ಮ ಬರ್ಪುಜಿ ಜಾತಿ ಬರ್ಪುಜಿ ಪೂರೇನ ಮದಪದ ಒಂಜಿ ಅಪ್ಪೆ ಮಂಗಳಾದೇವಿಗೆ ಹತ್ರ ನಮ್ಮ ಕುದ್ರೋಳಿದ ಉಲ್ಲಾಯಗ ಎಂಕುಲ್ ನಡತೋನ್ನ ಭಾರಿ ಖುಷಿ ಕೊರ್ಪುಂಡು ಅಂಚ ಪ್ರತಿ ವರ್ಷಲ ಬರ್ಪೆ ಅಣ್ಣ ನೆಕ್ಸ್ಟ್ ಟೈಮ್ ಹಿಡಿದು ಬ್ಯಾನ್ ಆಡೋಂಜಿ ಮೋನೆ ಪಾಡೋಚ್ಚು ದಯದೀದಿ ಆ ಮುಲ್ಪನೆ ಬರ್ಪೆ ಅಪ್ಪಲ ಥ್ಯಾಂಕ್ ಯು ಈತ ಜನಕ್ಲೇನು ತೂನಾ ಕುಡ್ಲದಕ್ಲೇನು ಖುಷಿ ಆಪುಂಡು ದಯಪನ ಎಂಕಲ್ನ ಊರ್ದ ಎಂಕಲ್ನ ಕಲ್ಚರ್ನ ಎಂಕುಲ್ ಸೆಲೆಬ್ರೇಟ್ ಮಲ್ಪೋಡು ನಿಗುಲು ಓಡೆ ಮುಟ್ಟ ಉಲ್ಲಾರ ಅಡೆ ಮುಟ್ಟ ಪಿಲಿಯೆ ಸಾವಡು ನೇಮ ಆವಡು ಹತ್ರ ಆಟ ಆವಡು ಅವು ಶಾಶ್ವತ ನಿಗಲ ಹಿಡ್ದ ಹತ್ರ ಥ್ಯಾಂಕ್ ಯು ಸೊಲ್ಮೇಲೆ ಮಾತಿರಗ್ಲ ಸೊಲ್ಮೇಲು ಮೊಟ್ಟೆ ಅಂಜನೆ ಋಷಭವನ ಟೋಬಿ ನನ್ನಲಾತಿ ಸಿನಿಮಾಲಾರ್ನ ಬರ್ರೆ ಉಂಡು ನಿಕಲ್ ಆಶೀರ್ವಾದ ಒಪ್ಪಡು ಬಂದ ಬನ್ನೊಂದು ನಮ್ಮೊಟ್ಟಿಗೂ ಮಾಜಿ ಸಚಿವರು ಕಲಾ ಪೋಷಕರ ನಿಶ್ಚಿತನ ಅಭಯ ಚಂದ್ರ ಜೈನರುಲೆ ರಡ್ಡು ಪಾತ್ರ ರೇಡು ಕುಡ್ಲದ ಪಿಲಿನಲ್ಕೆ ತೂವರ ಬೈದಿನ ಮಾತ ಪ್ರೀತಿದ ಬಂಧುಲೆ ಇನಿ ಮಿಥುನ್ ರೈಕುಲು ಒಂಬ ವರ್ಷೋಡ್ದಿಂಚ ಕುಡ್ಲಡ್ ಭಾರಿ ಮಲ್ಲ ಒಂಜಿ ಕಾರ್ಯಕ್ರಮ ಈ ಪೀಳಿ ನಲ್ಕೆ ಪನ್ಪುನ ಕಾರ್ಯಕ್ರಮ ಮಲ್ತದ ಭಾರಿ ಯಶಸ್ವಿ ಆದರೆ ಇನಿ ಈ ಕಾರ್ಯಕ್ರಮಡು ಬಂಜಾರ ಗ್ರೂಪ್ಸ್ ಆಫ್ ಹೋಟೆಲ್ದ ಎಂಗ್ಲ ಪ್ರಕಾಶ್ ಅಣ್ಣ ಉಳ್ಳರೆ ಅವೇ ರೀತಿ ಮುಂಬೈಡ್ದು ಎಂಗ್ಲ ಕ್ರಿಕೆಟ್ ಅಸೋಸಿಯೇಷನ್ ಮಾಜಿ ಅಧ್ಯಕ್ಷರು ಬೈದರೆ ಅವೇ ರೀತಿ ಕ್ರಿಕೆಟ್ ಪ್ಲೇಯರ್ ನಕ್ಲು ಬೈದರೆ ಪೂವಮ್ಮ ಬೈದರೆ ಇನಿ ಪೊಲೀಸ್ ಆಫೀಸರ್ಸ್ ಬೈದರೆ ಇನ್ನು ಈತ ಮಲ್ಲ ಪೆಂಡಾಲ್ಡ್ ಬಾರಿ ಮಲ್ಲ ಪಿಲಿನಲ್ಕೆ ಮಲ್ತದೆ ಬಾರಿ ಮಲ್ಲ ಪುದರ್ನ ಕುಡ್ಲ ಕೊನತನ ಮಿಥುನ್ ರೈಕ್ಲಿಗೆ ಆರ್ನ ಜೀವನಡು ಯಶಸ್ವಿ ಆವಡೆ ಬಂತು ಕರೆ ಕೊರ್ದು ಎನ್ನ ಪಾತ್ರ ಉಂತಾಬೆ ಜೈ ಜೈ ಪಿಲಿನಲ್ಕೆ ಡಾಕ್ಟರ್ ಪಿ ವಿ ಶೆಟ್ಟರ್ ಮೂಲುಲ್ಲೇರು ಶಿವಂ ಡೂಬೆ ಕರಿನ 10 ವರ್ಷದಿಂಚಲ ಡಾಕ್ಟರ್ ಪಿ ವಿ ಶೆಟ್ಟರ್ನ ಸ್ಪೋರ್ಟ್ಸ್ ಕ್ಲಬ್ ರೆಪ್ರೆಸೆಂಟ್ ಮಲ್ತೊಂದುಲ್ಲೇರು ಡಾಕ್ಟರ್ ಪಿ ವಿ ಶೆಟ್ಟರ್ ಒಂಜಿ ಐನು ಮೊಮೆಂಟೋ ಕನೈದೇರು ಒಂದು ಸಚಿನ್ ತೆಂಡೂಲ್ಕರ್ ರಿಟೈರ್ ಆನಾಗ ಮಲ್ತಿದಿನಂಚಿನ ಈ ಮೊಮೆಂಟೋನು ಡಾಕ್ಟರ್ ಪಿ ವಿ ಶೆಟ್ಟರ್ ಒಂಜಿ ರಾಜ್ ಶೆಟ್ರಿಗೆ ಒಂಜಿ ಪ್ರಕಾಶ್ ಅಣ್ಣಗೆ ಬೊಕ ಮೂಜಿ ತಿರುಪತಿದ ದೇವೇರ್ನ ಪ್ರೀತಿ ಹಿಡಿದು ಬೊಂಬೆ ಹಿಡಿದು ಬತ್ತೊಂಬೈದೇರಿ ಅಭಯ ಅಣ್ಣಗೆ ರೂಪೇಶ್ ಒಂಜಿ ರಡ್ಡು ಬಾತೇರು ಯಾನ್ ಬಾತೇರು ನಿಕ್ಲೆ ಕೇಂದ್ರ ಬಸದುಪ್ಪು ಏನೊಂದು ಡೈಲಾಗ್ ಶುರು ಮಲ್ತು ಡೈಲಾಗ್ ಎಣ್ಣ ಅಲ್ಪೇವೆ ಈತ ಜನಪ್ಪ ಕೈನ್ ಪನ್ನಡೆ ಹಾಪುಂಡು ಆಡ ನೆಕ್ಸ್ಟ್ ಇಯರ್ 10ನೇ ವರ್ಷ ಸೊ ಯಾನ್ ಡೈಲಾಗ್ ಪನ್ಪುಂಡು ಇಂಪಾರ್ಟೆಂಟ್ ಅದು ಐತ ರೆಸ್ಪಾನ್ಸ್ ಇಸ್ ವೆರಿ ಇಂಪಾರ್ಟೆಂಟ್ ಮರ್ಯಾದ ಪ್ರಶ್ನೆಯನ್ನ ಸೊ ಪಿಲಿನಲಿಕೆಗೆ ಬೈದಿರಂಚಿನ ಮಾತ ಅಣ್ಣನಕ್ಲೆಗೆ ಅಕ್ಕನಕ್ಲೆಗೆ ಅಮ್ಮನಕ್ಲೆಗೆ ಆಂಟಿನಕ್ಲೆಗೆ ಅಂಕಲ್ನಕ್ಲೆಗೆ ಅಜ್ಜನಕ್ಲೆಗೆ ದೊಡಪನಕ್ಲೆಗೆ ಚಿಕ್ಕಮ್ಮನಕ್ಲೆಗೆ ಮಲ್ಲಕ್ಲೆಗೆ ಎಲ್ಲಿ ಹಾಕ್ಲೆಗೆ ಇಲ್ಲದಕ್ಲೆಗೆ ಬರಿತೆಲ್ಲದಕ್ಲೆಗೆ ಮಾತಾಡಕ್ಲ ವೇರೆ ಗುರುವ್ನೇ ಎಸ್ ಆ್ಯಂಡ್ ಹೆಣ್ಣು ಮುಗಿಂಡು ನಾನು ಜಾಸ್ತಿ ದಾಲ ಪನ್ಪು ಜೀತ ಪಿಲಿನಲಿಕೆ ಅಂತ ಪನ್ಪು ಅಂಚಿನ ಒಂದು ವಿಚಾರ
ಸುಮಾರು ವೇದಿಕೆ ನಮ್ಮ ತೂವೊಂದಿಲ್ಲ ಕುಡ್ಲಾಡ್ದು ಬತ್ತದು ಪುತ್ತೂರುಡ್ದು ಬತ್ತದು ಉಡುಪಿಡ್ದು ಬತ್ತದು ಅವಲವಲ ಒಂದೊಂದು ಭಾರಿ ಖುಷಿ ಆಂಡ ಅವು ಆವಡ್ದ ಆಂಡ ಸುರೂಕು ಆ ಕನನು ತೂತಿನಿ ಏರಂದು ಕೇಂದ್ರ ನಮ್ಮ ಮಿಥುನ್ ರೈಕುಲು ಇಂಚಿನಲ್ಲ ಒಂದು ಕಾನ್ಸೆಪ್ಟ್ ಮನ್ಪೋಲಿ ಎಂದು ಆ ಕ್ರೆಡಿಟ್ ಆರೆಗ್ ಪೋಡು ಸೊ ಜೋರಾಯಿನ ಚಪ್ಪಾಳೆ ಅರೆಗ್ ಅರ್ನ ತಂಡಗ್ ಆರಾದುಪ್ಪು ಪ್ರವೀಣ್ ಚಂದ್ರ ಆಳ್ಬೇರ್ ಆದುಪ್ಪು ಹೆಂಗೆ ದುಂಬುಡ್ದೆ ಸಪೋರ್ಟ್ ಮಲ್ಪು ಅಂಚನಾಗ್ಲು ಅಂಚನೆ ಜೈ ಸಿನಿಮಾಗ್ ಒಂದು ಮಲ್ಲ ಸೂಪರ್ ಸ್ಟಾರ್ನಲ್ಲಿ ಎತ್ತೊಂಬರ್ರಿ ಎಂಕ್ಲ ಟ್ರೈ ಮಲ್ತೊಂದಿಲ್ಲ ಸೊ ಮಿಥುನನ್ನೇ ಮನಸ್ಸು ಮಲ್ತು ನಾವು ಆಪುಣು ಇನ್ನೊಂದಿಲ್ಲ ಸೆಡ್ಡ ಆವಡಿ ಈ ವೇದಿಕೆಡ ಅವಕಾಶ ಕೊರ ನಂಚಿನ ಮಾತಾಡಕ್ಲ ಥ್ಯಾಂಕ್ ಯು ಆ್ಯಂಡ್ ನಮ್ಮ ದೂಬೆ ಸರ್ साहब जी हम तो आपका फ़ैन है, आपका 6 का फ़ैन है. जब भी आप 6 मारते हो ना बहुत अच्छा लगता है, लेकिन एक बार अच्छा नहीं लगता. आरसीब के खिलाफ मारते हो ना उस टाइम. ऑल द वेरी बेस्ट. ಅಂಚನೆ ಯಾನಿಡೆ ಬರೋಣ ಅದನ್ನ ನಿತ್ಯ ದಾದಾ ಆದಿತ್ಯ ನಾಯ್ಕ ಮುಖ್ಯ ಕಾರಣ ನಮ್ಮ ಟಿವಿ ಆ್ಯಂಡ್ ನಮ್ಮ ಟಿವಿಲ ಇಂಚಿನ ಕಾರ್ಯಕ್ರಮದ ಒಂದು ಅಂಗ ಏನಕ್ಕೆ ಥ್ಯಾಂಕ್ ಯು ಸೋ ಮಚ್ ಈ ಅವಕಾಶಕ್ಕೆ ಮಲ್ಲ ಸೊಲ್ಮೆ ಸಂದಾಯಕ ಅಲ್ಪೆ ಜೈ ಸಿನಿಮಂದ ಮಲ್ತು ತೂಲ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ನನ್ನ ಗುರುಕುಲು ಲೇರು ನಾವೇನನ್ನ ಥ್ಯಾಂಕ್ ಯು ಸೋ ಮಚ್ ನಂಕಲ ಖುಷಿ ದಾದ ನೋಡಿ ನಮ್ಮ ಟಿವಿ ಒಂಜಿ ರಾಜ್ ಶೆಟ್ಟಿನ ಒಂಜಿ ರೂಪೇಶ್ ಶೆಟ್ಟಿನ ಕೊಡ್ತು ನೆಗಳು ಒಟ್ಟು ಕೆಲಸ ಮಲ್ದ ಬಂದ್ಬಿನವೇ ಬಾರಿ ಪೆರ್ಮದ ಸಂಗತಿತ್ತ ಮೂಜಿ ಒಲಿಂಪಿಕ್ ಪಾಲ್ದೊಂದಿನ ಚಿತ್ತನ ಅಥ್ಲೀಟ್ ಅರ್ ಭವಿಷ್ಯ ಇತ್ತೆ ಪಾತೆರು ಜರಾನ್ ರಡ್ಡು ಪಾತೆರ ಪಾತ್ರೆಡು ಒಂದಿಗೆ ಅನ್ನೋದಲ್ಲ. ಎಲ್ಲರಿಗೆ ನಮಸ್ಕಾರ. ತುಂಬ ಖುಷಿ ಆಗ್ತಿದೆ ಇಷ್ಟು ಕ್ರೌಡ್ ನೋಡಿ. ನಾನು ಯಾವಾಗಲೂ ಎನಿಸ್ತಿದ್ದೆ ಪಿಲಿನಲ್ಲಿಗೆ ಬಂದು ನೋಡಬೇಕಂತ, ಏನಾದರೂ ಒಂದು ರೀಸನಿಂದಾಗಿ ಬರಲಿಕ್ಕೆ ಆಗಲಿಲ್ಲ. ಆದರೆ ಇದು ಈ ವರ್ಷ ಐ ಗಾಟ್ ದ್ಯಾಟ್ ಆಪರ್ಚುನಿಟಿ ಟು ಕಮ್ ಹಿಯರ್. ಐ ಥ್ಯಾಂಕ್ ಮಿಥುನ್ ಅಣ್ಣ ಫಾರ್ ಇನ್ವೈಟಿಂಗ್ ಮೀ ಹಿಯರ್ ಆ್ಯಂಡ್ ಎಲ್ಲರಿಗೆ ಪಿಲಿನಲ್ಲಿಗೆ ಐ ವಿಶ್ ದೆಮ್ ಆಲ್ ದ ಬೆಸ್ಟ್. ಗಿವ್ ಯುವರ್ ಬೆಸ್ಟ್. ಥ್ಯಾಂಕ್ ಯು. ಪೊಲೀಸ್ ಅಧಿಕಾರಿಗಳ ಪರವಾಗಿ ಯಾರಾದರೂ ಒಂದು ಮಾತಾಡಿ. ಅಧಿಕಾರಿಗಳ ಪರವಾಗಿ, ಪೊಲೀಸ್ ಇಲಾಖೆಯ ಪರವಾಗಿ ಎಲ್ರಿಗೂ ನಮಸ್ಕಾರ. ಸಮಸ್ತ ಸಾರ್ವಜನಿಕರಿಗೂ ದಸರಾ ಹಬ್ಬದ ಶುಭಾಶಯಗಳು. ಇಷ್ಟು ಜನಸಾಗರ ನೋಡಿ ನನಗೆ ಖುಷಿ ಆಗ್ತಿದ್ದು. ನನ್ನ 2ನೇ ವರ್ಷದ ಪಿಲಿನಲಿಕೆ ಕಾರ್ಯಕ್ರಮ, ಹೋದ ವರ್ಷ ಸಹ ಬಂದಿದ್ದೆ. ಒಂದು ಮಾತು ಹೇಳಲಿಕ್ಕೆ ಇಷ್ಟಪಡ್ತೀನಿ. ಮಿಥುನ್ ರಾಯರು ಬಹುಶಃ ಒಂದು 25-26 ವರ್ಷ ಇರ್ಬೋದು. ಅಷ್ಟು ಚಿಕ್ಕ ವಯಸ್ಸಿಗೆ ನಮ್ಮ ಈ ತುಳುನಾಡಿನ ಜನಪದ ಕಲೆಯನ್ನು ಪ್ರಮೋಟ್ ಮಾಡಬೇಕು ಅನ್ನೋ ಒಂದು ಥಾಟ್ಗಿದೆಯಲ್ಲ, ಎಲ್ಲರೂ ಒಂದ್ಸಲ ಜೋರಾಗಿ ಚಪ್ಪಾಳೆ ಹೊಡೀರಿ. ಅದು ಬಹಳ ಇಂಪಾರ್ಟೆಂಟ್. ಇದೇ ರೀತಿ ತುಳುನಾಡಿನ ಪ್ರತಿಯೊಂದು ಕಲೆಯೂ ಸಹ ಮುಂದೆ ಇದೇ ರೀತಿ ಬೆಳಿಬೇಕು. ಇದೇ ರೀತಿ ಎಲ್ಲ ಸಾರ್ವಜನಿಕರು ಖುಷಿಯಿಂದ ಇರಬೇಕಂತ ಹೇಳ್ತಾ ನಾನು 2 ಮಾತನ್ನ ಮುಗಿಸ್ತೇನೆ. ಥ್ಯಾಂಕ್ ಯು. ವಂದನೆಗಳು. ಬಂಧುಗಳೇ, ನವರಾತ್ರಿ ಅಂದರೆ ಅದು ಶಕ್ತಿ ಆರಾಧನೆ, ಮಹಿಳೆಯರಿಗೆ ವಿಶೇಷ ಆದ್ಯತೆ. ನಮ್ಮೊಟ್ಟಿಗೂ ಪೂಜಾ ಶೆಟ್ಟಿ ಇಲ್ಲರು ರಡ್ಡು ಬಾತರ ರೆಡ್ ಬೈದಿನಂಚಿನ ಮಾತೆರೆಗಳು ನಮಸ್ಕಾರ. ಸತತ ವರ್ಮನೆ ವರ್ಷದ ಪಿಲಿನಲಿಕೆ ಒಂದು ಸಾಧಾರಣ ಕಾರ್ಯಕ್ರಮ ಆಗ್ತದೆ. ಒಂಜಿ ನಮ್ಮ ದುಂಬುದ ಪೀಳಿಗೆ ಗೊತ್ತು ಮನ್ಪುನಂಚಿದ್ರೆ ನಮ್ಮ ಸಂಸ್ಕೃತದ ಬಗ್ಗೆ, ಪಿಲಿ ವೇಷದ ಮಹತ್ವದ ಬಗ್ಗೆ ಗೊತ್ತು ಮನ್ಪುನ ಒಂಜಿ ಭಾರಿ ಮಲ್ಲ ಕೆಲಸ ಬಂದೆ ಪನೊಲಿ. ಒಂದಕ್ಕೆ ಕಾರಣಕರ್ತರಾಯನ ಮಿಥುನ್ ರಾಯ್ ಅಂಚನೆ ಮಾತೆರೆಗ್ಲ ಶುಭ ಕೋರೊಂದುಲ್ಲೆ ಅಂಚನೆ ಏನನ್ನು ಮುಲ್ಪಲ್ಲ ಎತ್ತದು ಈತಿತ್ ಮಲ್ಲ ಸಾಧಕರ ಒಂಜಿ ಅವಕಾಶ ಕೋರ್ನಂಚಿನ ಪ್ರತಿ ಓರಿಯಾಗ್ಲ ಆ ಅಪ್ಪನಿಕ್ಲೇನು ಮಾತೆರೆಲ್ಲ ಕಾಪಾಡ್ದು ದೇವೇರೆಡ್ಡೆ ಮಲ್ಪಡ್ ಬಂದಕ್ಕೆ ಏನ್ವ. ಥ್ಯಾಂಕ್ ಯು ವೆರಿ ಮಚ್. ಸೋಲ್ಮಲು ಕಳೆದ 3 ವರ್ಷದಿಂದ ಒಂದು ಪಿಲಿನಲಿಕೆಗೆ ತಾವು ಗೋಲ್ಡನ್ ಲೀಫ್ ಅದರಲ್ಲಿ ಪಾರ್ಟಿಸಿಪೇಟ್ ಮಾಡ್ಕೊಂಡ ಹಿಂಗೆ ಭಾಳ ಖುಷಿ ಆಗ್ತದಲ್ಲ. ಈ ಒಂದು ಕಾರ್ಯಕ್ರಮನ ಮಿಥುನ್ ರಾಯ್ ನೇತೃತ್ವದ ಸಂಬಂಧದಲ್ಲಿ ಅಂತ ಪುನಃ ನಮ್ಮ ಊರೆಲ್ಲ ಅದಕ್ಕೆ ಸಪೋರ್ಟ್ ಮಾಡ್ತದೆ. ನನ್ನ ದುಂಬುಲ ಈಚಿನ ಕಾರ್ಯಕ್ರಮ ಮಾತಾಡಿ ನಮ್ಮ ಟೀಮ್ ದುಂಬುಲ ಈ ಕಾರ್ಯಕ್ರಮ ಭಾಗವಹಿಸಿಕೊಂಡು ಕಂಡ್ರೆ ಭಾರಿ ಸಂತೋಷ. ಸ್ವಲ್ಪ ತೀರ್ಪು ಮಿಥುನ್ ರಾಯ್ ಗೋಲ್ಡನ್ ಲೀಫ್ ತಂಡದ ಕೊಲು 3ನೇ ವರ್ಷ ಬರೋದಿಲ್ಲ. ನಿಖಿಲ ಪ್ರವೇಶದೊಟ್ಟಿಗೆ ಮಲ್ತಿನಂಚಿನ ಪೌಲ ಬಾರಿ ಬರಲಾಗ್ತದೆ. ಧರಣಿ ಮಂಡಲದ ಬಾರಿ ಶೋಕಡೆ ಆಗ್ತದೆ. ತಾಸೆ ಬಣ್ಣಗಾರಿಕೆ
ಕಪ್ಪು ಪಿಲಿ ಬೊಕ್ಕ ಬಾಕಿತ್ತ ಪಿಲಿ ಧರಣಿ ಮಣ್ಣದ ನಡುಟು ಗೊಪ್ಪುನಲ ಬಾರಿ ಬರುಡೆ ಆತನು ಪೌಲ ಕುಣಿತಡು ಒಂಜಿ ಪಿಲಿ ರಡ್ಡು ಪಿಲಿ ಮೂಜಿ ಪಿಲಿ ನಾಲು ಪಿಲಿ ಅಂತೂ ಭಾರಿ ಶೋಕುದ ಒಟ್ಟುಗು ಸೇರಿದ ಪೌಲ ಕುಲಿತ ಮಲ್ದೇರು ಐನು ಪಿಲಿಲ ಒಟ್ಟುಗು ಸೇರಿದ ಸಂಯೋಜನೆ ಮಲ್ತಿನಂಚಿನ ಭಾರಿ ಬರಲಾತಂಡು ಕಪ್ಪು ಪಿಲಿ ಎಂಚ ನಲಿಪೋಡ ಅಂಚನೆ ಕಪ್ಪು ಪಿಲಿ ನಲ್ತದಂಡು ಭಾರಿ ಬೊರ್ಲುದ ನಲಿಕೆ 15 ಪಿಲಿ ಒಟ್ಟುಗು ಸೇರಿದ ಮಲ್ತಿನಂಚಿನ ನಲಿಕೆಲ್ಲ ಭಾರಿ ಬರುಳುದೆ ಕಸರತ್ ಮಾತಾಡತ್ ನಡುಟೊಂಜಿ ಕಸರತ್ ನಿಕ್ಕುಲು ಅರ್ಧ ರಿಂಗದೊಟ್ಟಿಗೆ ಅರ್ಧ ಮಲ್ತಿಜಾರ್ ಸರಿಯತ ಜಾರಂಡು ಮಲ್ಪುನಾಗ ಒಂಜ ಮಲ್ಪೆನೆ ಹೊರ್ಚಿ ಪೌಲನೇ ಪೊರ್ಲು ತೋಜುಂಡು ಅವು ಜಾರಿ ಬೆಟ್ಟಿಗೆನೆ ಮಾರ್ಕ್ ಕಟ್ಟಾಪುಂಡು ಮುಡಿ ಹಾಕಿನ ಬಾರಿ ಪೊರ್ಲುಡೆ ಮುಡಿ ಹಾಕಿದಾರು ಕಡೇಕ್ ಆ 2 ನಿಮಿಷ ನಿಕ್ಕುಲು ಬಾರಿ ಪೊರ್ಲುಡೆ ಆ 2 ನಿಮಿಷ ನಲ್ತಿದ್ದಾರೆ 10 ಮಿನಿಟ್ ಆಯ್ಬೊಕ್ಕ 20 ಮಿನಿಟ್ ಎಂಚಾತನಿಂದೇ ಗೊತ್ತಾತಿಜ್ 20 ಮಿನಿಟ್ ಕ್ಲಪ್ತ 20 ಮಿನಿಟ್ ಸಮಯಗ ನಿಕ್ಕಲ್ನ ವಾದ್ಯದಲ್ಲ ತಾಸೆದಲ್ಲ ಬೊಟ್ಟು ಉಂತುದು ತಾಸೆ ವಾದ್ಯ ದೊಟ್ಕುಲಂತೂ ಟ್ರಂಪೆಟ್ ದಕ್ಕುಲ ಭಾರಿ ಪೊರ್ಲುದ ಪ್ರದರ್ಶನ ಮಲ್ದಾರೆ ನಿಕ್ಲೆಗ್ ಪಿಲಿನಲಿಕೆಗೆ ಬರ್ತದ್ದು ನಮ್ಮ ಈ ಮೆರಗನ್ನು ಜಾಸ್ತಿ ಮಲ್ತಿನಕ್ಕೆ ನಿಕ್ಲೆಗೆ ವಿಶೇಷವಾದ ಅಂಚಿನ ಅಭಿನಂದನೆ. ವೆಂಕಟೇಶ್ ಭಟ್ರೆ ಗೋಲ್ಡನ್ ಲೀವ್ ಸಂಸ್ಕೃತ ಒಂಜಿ ಶ್ಲೋಕ ಉಂಡು ಶ್ರದ್ಧಾವಾನ್ ಲಭತೆ ಜ್ಞಾನಂ ಪಂಡದು ಶ್ರದ್ಧೆಡು ಮಲ್ಪಣ ಒಂಜಿ ಟೀಮ್ ಪಂಡ ಒಂದು ಪಂಡ್ರೆ ಅನುಭವಕ್ಕೆ ದಯಗ ಪಂಡ ಪಿರಾವಡ್ದು 2 ಜನ ಬಾವುಟನು ಪೂರ ಆನ ಮುಟ್ಟಲ ಒಂದು ಮಲ್ತೊಂದೇ ಇತ್ತೀರಿ ಪತಾಕೆಯನ್ನು ಭಾರಿ ಖುಷಿ ಆತಂಡು ಸಾಂಪ್ರದಾಯಿಕವಾದ ಭಾರಿ ಪೊರ್ಲುಡು ನಿಗಲ ಮೆರವಣಿಗೆ ಬೈದಂಡು ಜಂಡ ಬೀಜ ಒಂದು ಪೂರ ಭಾರತ ಬಾವುಟ ಗ್ಯಾಸ್ ಲೈಟ್ 2 ಪಿದಾವಡು 2 ಎದುರು ದುಂಬುದ ಒಂಜಿ ಒಂದೇನು ನಂಗೆ ತೋಜಾಯರು ಭಾರಿ ಪೊರ್ಲುದ ಒಂಜಿ ಒಂದು ಅಟ್ಟದ ಪಿಲಿ ಐಟ್ 2 ಜನ ಅವಲ ಭಾರಿ ಪೊರ್ಲಾತಂಡು ಬಾಯಿಡು ಲಿಂಬಿದ ಬುಳಿ ದೀವ ಒಂದು ಬರ್ತದೆ ಭಾರಿ ಪೊರ್ಲುದ ಒಂಜಿ ಧರಣಿ ಮಂಡಲಡು ಅಪ್ಪೆ ಪಿಲಿಲ ಮರಿ ಪಿಲಿಲ್ಲದ ಪ್ರದರ್ಶನ ಭಾರಿ ಸೋಕುದ ಒಂಜಿ ಪ್ರದರ್ಶನ ಅಪ್ಪೆ ಪಿಲಿ ಭಾರಿ ಸೂಪರ್ ಪಾತೇರಜ್ಜಿ ಧರಣಿ ಮಂಡಲದ ಪ್ರಸ್ತುತಿ ಭಾರಿ ವಿಭಿನ್ನ ರೀತಿಯಲ್ಲಿ ಭಾರಿ ಪೊರ್ಲುಡು ಮಲ್ದಾರೆ ಮರಿ ಪಿಲಿತ ಪ್ರದರ್ಶನ ಅಲ್ಲ ಭಾರಿ ಪೊರ್ಲಾತಂಡು ಭಾರಿ ನಲಿಕೆಲೆತ್ತಲು ಆಗಿತ್ತಂಡು ಭಾರಿ ಪೊರ್ಲಿತ್ತಂಡು ಪೌಲ ಕುಣಿತಡು ವೈಟೆಲ್ಲ ದಾಲ ಚಾರ್ ಚೂರು ತಪ್ಪಂದೆ ಪೌಲ ಕುಣಿತ ಭಾರಿ ಸೋಕುಡು ಭಾರಿ ಪೊರ್ಲು ಮಲ್ತಾರೆ ಬೊಕ್ಕ 2 ನಿಮಿಷ 25 ಮಿನಿಟ್ ಮುಟ್ಟ 25 ಮುಟ್ಟ ನಿಗಲ್ನ ಧರಣಿ ಮಂಡಲ ಆವೊಂದಿತ್ತಂಡು ಅವಲ ಭಾರಿ ಪೊರ್ಲಿತ್ತಂಡು ತಾಸೆ ದಾಖಲು ಭಾರಿ ಸೂಪರ್ ತಾಸೆ ಬಣ್ಣ ತಾಸೆ ಬ್ಯಾಂಡ್ ವಾದ್ಯ ಭಾರಿ ಸೋಕಾತಂಡು ತಾಸೆ ಪಿರಾಮಿಡ್ ಮಲ್ತದ್ದು ಐಟ್ ಪಲ್ಟಿ ಪಾಡ್ದಿನ ಭಾರಿ ಪೊರ್ಲಾತಂಡು ಹರಿವಾನೋಡು ಚಕ್ರ ತಿರುಗಿ ಲೆಕ್ಕ ತಿರುಗಿದ್ದಲ್ಲ ಭಾರಿ ಪೊರ್ಲಾತಂಡು ವಿಭಿನ್ನ ರೀತಿಯ ಟೋಟಲಿ ದಾದ ಮಲ್ದಿನ ಮಂಡ ಈ ತಂಡ ಪ್ರದರ್ಶಕನನ್ನು ಮಾತೆರ್ಲ ಮೆಚ್ಚಿದನಂಚಿನ ಒಂಜಿ ತಂಡ ಅಂತ ಪಂಡ್ರೆ ಬೇಕು ಸೊಲ್ಮೇಲೆ ಕೆ ಪೇಜ್ ಅವರು ನವೀನರ ಬಾರಿ ಪೊರ್ಲುದ ಒಂಜಿ ಕೂಟ ಅಂತ ಬಂದ್ಪಾನೆ ವಿಶೇಷವಾದ ಎಂಕು ಖುಷಿಯಾನ ಒಂಜಿ ಪ್ರಧಾನ ಭಾಗ ಬಂಡ ಅಗಲು ಬಣ್ಣಗ ತುಳುನಾಡದ ಬಾವುಟವನ್ನು ಪತ್ತೊಂಬೈದ್ದೇನೆ ಅವು ಭಾರಿ ಅದ್ಭುತವೈನ ಬೊಕ್ಕ ಪಿರೋದ ಮರ್ಗಿಡನ್ನು ಆಮೇಟಿ ರಾಪ ಹೊಂದುತ್ತೀರಿ ಐಟ್ ಬಾರಟಾಡ್ ಸಮೇತ ತುಳುನಾಡ್ದ ಆ ಸೂರ್ಯಚಂದ್ರಿ ಉಂಟು ಬಾರಟಾಡ್ ಸಮೇತ ಪಿರೋಡ್ ತುಳಿಯವರ ಅಲ್ಪ ಕೇಪುಲ ರಂಗ್ ತುಳುನಾಡ್ದ ಬಾವುಟ ಪಂಡ ಕೊಡಿಕ ಕೇಪುಲ ರಂಗ್ ಓಡಿ ಎತ್ತುಲುದು ಪಂಡ್ರ ಸಾಧ್ಯ ಅಜ್ಜಿ ಎಡ್ದು ಬೊಕ್ಕ ಪೊರ್ಲುದ ರಂಗ್ ಹೆಂಗೆ ಖುಷಿ ನಾನೊಂಜಿ ಬಾರಿ ಪೊರ್ಲುದ ರಂಗ್ ಬೊಕ್ಕ ಅಪ್ಪೆ ಪಿಲಿ ಕಿನ್ನಿ ಪಿಲಿತ ಗೊಬ್ಬು ಬಾರಿ ಪೊರ್ಲುತ್ತಲು ಬೊಕ್ಕ ಕೋಆರ್ಡಿನೇಷನ್ ಅಗಲು ದುಂಬು ಪಿರ ಪೊಪ್ಪಿನ ಆ ಕೋಆರ್ಡಿನೇಷನ್ ಚೂರ್ಲ ಏರ್ಲ ತತ್ತದ ಜೇರಿ ಬೊಕ್ಕ ತುಳುನಾಡದ ಸಾಂಪ್ರದಾಯಿಕವಾದ ಚೆತ್ತಿನ ಲಿಂಬ ಪುಲಿ ಬೊಕ್ಕ ನವಿಲು ಗರಿ ಅಗಲನ ಕೈತ ರಟ್ಟೆಡು ಕಟ್ಟೊಂದು ಬೈತೀರಿ ಅಗಲು ಅವು ನಮ್ಮ ತುಳುನಾಡದ ಸಂಪ್ರದಾಯ ಪೌಲ ಭಟ್ರು ಪಂಡೇರು ಬಾರಿ ಪುರ್ಲುದ ಪೌಲ ಪಂದು ನನಂಜಿ ಖುಷಿ ಆಯ್ನ ಪಂಡ ಇತ್ತೋರ್ತು ಏರ್ಲ ಮಲ್ಪಂದಿನಂಚಿನ ಅಕಲ್ನ ಇಡೀ ಮೈಟ್ ಪಾಟಂಜಿ ಏಕೈಕ ಕುಂಟು ಪಂಡ ಚಡ್ಡಿ ಆ ಚಡ್ಡಿಡು ಅಕಲ್ನಿಟ್ಟು ನಂಬರ್ ಪಾಡ್ತೀರ ಏರ್ಲ ಇತ್ತೋರ್ತು ಪಾಡ್ತಿದ್ದೀರಿ 2 ವರಿ ಲಕ್ಕದಂತೂ ತೋಜಾಲೆ ಮಗ 2 ವರಿ ಲಕ್ಕದಂತೂ ತೋಜಾಲೆ 2 ವರಿ ತೋಜಾಲೆ ನಂಬರ್ನ ತೋಜಾಲೆ ಪ್ರತಿ ವರಿಯನಲ್ಲ 1 15 ಮುಟ್ಟ ನಂಬರ್ ಉಂಡು
ಅವು ಏರ್ಲ ಮಲ್ಪಂದಿನ ಒಂಜಿ ಹೊಸ ಬೇಲೆ ಅವು ದೇಪಣ್ಣ ಎಂಕ್ಲೆಗಪ್ಪಗ ಏರು ಗೊಬ್ಬು ತಿನ್ನು ಬಂದು ನಾಡು ಬರ್ತಾರೆ ಭಾರಿ ಸುಲಭ ಆಗ್ತಾರೆ ಎಡ್ಡ ಗೊಬ್ಬು ತಿನ್ನು ಏರು ಬಂದು ನಾಡು ಬರ್ತಾರೆ ಸುಲಭ ಆಗ್ತಾರೆ ಬೊಕ್ಕ ಪಿಲಿಟ್ ಬೊಕ್ಕ ತಾಲಿಮುಡು ಒಂಜಿ ಚಕ್ರ ಹಾಕುರು ಬಂದುಂಡು ಪಿಲಿಟ್ ಬೊಕ್ಕ ತಾಲಿಮುಡು ಬೊಕ್ಕ ಪಿಲಿಟ್ ರಡ್ಡೆಡ್ಲ ಆ ಚಕ್ರ ಹಾಕಿದ್ದು ಐಡ್ದು ಬೊಕ್ಕ ಚಕ್ರ ಹಾಕಿನ ಹಿಡಿದು ಬೊಕ್ಕ ಈ ಲಿಂಬ ಇನ್ನೇನು ಚಕ್ರ ಹಾಕಿದ ಸೀದಾ ಪಾವಲಿ ದಪ್ಪರ ಪೋಯಿರು ಪಾವಲಿಡು ಗಿರ್ರ ತಿರ್ಗಿರು ಆ ಭಾರಿ ಸೋಕದ ಒಂಜಿ ಕಾನ್ಸೆಪ್ಟ್ ಬೊಕ್ಕ ಮಂಡೆ ಪಿಲಿತ ಬೇಲೆ ಅಂತ ಸೂಪರ್ ಮಂಡೆ ಪಿಲಿ ಇರಗ ಮಲ್ಲ ಸಲ ಮಗ ಭಾರಿ ಪೊರ್ಲು ಬಣ್ಣ ಭಾರಿ ಪೊರ್ಲು ನಮಕ್ ಕೂಡ ಪನ್ಪಿನ ಚಿಂದಾಲಜಿ ಇರುವೆಲ್ಲ ಪಂಡೇರು ವಿದ್ವತ್ ಪೂರ್ಣವಾದ ಪಂಡೇರು ಅಂಚೆ ಹಿಡಿದವರ ಬಾರಿ ಎಡ್ಡ ಕೂಟ ಒಂದು ನಿತ್ಯ ನಿರಂತರ ನಡಪಡು ಬಂದು ನಿಗ್ಲಿ ಶುಭ ಹಾರೈಕೆ ಮತ್ತದು ಜನ ಮುಗುಲು ಸರಿ ಬರ್ಪಿನ ಬಾರಿ ಸಂಶಯತ್ತನಿಗೆ ದೇಪಣ್ಣ ಮುಗುಲು ಉಪ್ಪುನಿತೆ ಬೆಂಗಳೂರು ಮೇರ್ ಫುಡ್ ಕಮಿಷನ್ದ ಜಾಯಿಂಟ್ ಸೆಕ್ರೆಟರಿ ಆದ ಕೆಲಸ ಮಲ್ತಂದಲೆ ರಾಂಡಲ ಪಿಲಿತ ಮಿತ್ತು ಮೋಕೆದಿದ್ದ ಬೇದರೆ ಕೊಂಚ ಮಲ್ಲ ಸೊಲ್ಮೇಲೆ ಪನೊಂದು ಮಾತ ಕಲಾವಿದರಿಗೆ ಒಂಜೇ ಪಾತೆರಡು ಸೊಲ್ಮೇಲು ಪಿಲಿನಲಿಕೆ ಎಸಲು ವರ್ಮದ ಮಾಮಲ್ಲ ಪ್ರಾಯೋಜಕರು ವಿದ್ಯಾ ಕಾಫಿ ಒತ್ತು ಪ್ರಾಯೋಜಕರು ಭೀಮಾ ಜುವೆಲರ್ಸ್ V2 ರಿಯಾಲ್ಟಿ ಬ್ಲೋ ಹಾಟ್ ಕೇಸಿ ಘೀ ಟ್ರೆಡಿಷನಲಿ ಪ್ರಿಪೇರ್ಡ್ ಕೌ ಘೀ ಕ್ಯಾಡಿಲ್ಯಾಕ್ ಕ್ಯಾಸಿನೋ ಗೋವಾ ಕರ್ನಾಟಕ ಬ್ಯಾಂಕ್ ಟಿಂಟಾನ್ ಅಡ್ವೆಂಚರ್ ರಿಸಾರ್ಟ್ ಕುಂದಾಪುರ ಸೂರ್ಯ ಕೋಕೋನಟ್ ಆಯಿಲ್ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಕಲ್ಬಾವಿ ಕ್ಯಾಶ್ಯೂಸ್ SCDCC ಬ್ಯಾಂಕ್ ಸಂತೋಷ್ 2 ಸ್ಟಾರ್ ಬಾಯ್ಲ್ಡ್ ರೈಸ್ VK ಡೆವಲಪರ್ಸ್ ಉಡುಪಿ ಕೆನರಾ ಬ್ಯಾಂಕ್ ನಾನಾ ಮಸಾಲಾ ಲೈಫ್ ಲೈನ್ ಚಿಕನ್ ಡೈರಿ ಡೇ ಐಸ್ ಕ್ರೀಮ್ ನಿಪ್ಪಾನ್ ಪೇಂಟ್ ಅಮೃತ್ ನೋನಿ ಆರೋಗ್ಯದ ಭರವಸೆ ಬೊಕ್ಕ ಪ್ರಿಯದರ್ಶಿನಿ ಕೋಆಪರೇಟಿವ್ ಸೊಸೈಟಿ ಹಳೆಯಂಗಡಿ.